ಒಂದು ಏತು ಜನಕ್ಕೆ ಕಲ್ಪದು ಪರ್ ಕಮ್ ಇರಗ 20 ವರ್ಷಡು ದಾಲ ಒಂಜಿ 10-30 ಸಾವಿರ ಮಿತ್ತು ಪೊಣ್ಣು ಆನಗ್ 2 ವೀಲರ್ ರಿಕ್ಷಾ 4 ವೀಲರ್ ಪೂರ ಏನು ಕಲ್ಪದುಂಡು ಅಂಡ್ ಐಟ್ ಒಂಜಿ 12 ಸಾವಿರ ಮುಟ್ಟ ಜನಕ್ಕಲು ಬುಡೊಂದುಲ್ಲೆ ಏತು ಮಲ್ಲಕ್ಕಲು ಬರಡು ಪೊಣ್ಣುಲು ಅತ್ತನ ಏತಿ ಏಕೆ ಪೊಣ್ಣುಲು ಬರಡು ಈ ಇನ್ನು ಮುಟ್ಟಲ ಅಪ್ಪೇ ಬಂದೆ ಸತ್ಯ ಏಪಲ ಅಕ್ಲಿಗೆ ಎಂಕ್ಲಿಗೆ ಗುರ್ತೊಪ್ಪುಜಿ ಪೊಣ್ಣುಲತ್ತ ಪೋಡಿಗೆ ಪುಂಡು ಅಪ್ಪ ಯಾನ್ ಫಸ್ಟಿಗೆ ಬಂದ್ವಿ ಅಪ್ಪ ಎಂಕ್ 4 ಜೋಕ್ಲುಂಡು ಮಗ ರೆಡ್ ಪುಲ್ಯಲ್ಲುಲ್ಲ ಯಾನ್ ಎಂಕಿ ಎನ್ನ ಮರ್ಮಲ್ ಹತ್ತಿನ ಮಗ ಲೆಕ್ಕ ಕರೆಕ್ಟ್ ಆಯ್ರು ರೆಡಿ ಆಯ್ರು ಅಪ್ಪ ಎಂಕ್ಲಿನವಳು ಮಾಮು ಅತ್ತನ ಅಮ್ಮೆನ ಸಮಾನ ಧೈರ್ಯ ಬರ್ಪು ಬೇಗ ಸ್ಟಡಿ ಆಗ್ತದೆ ಇರ್ನ ಒಂಜಿ ಅನುಭವದ ಪ್ರಕಾರ ಈ ಒಂಜಿ ಲೈಫ್ದ ಜರ್ನಿ ಇಂಚ ಸುರಾಂಡ್ ಪಂಡೇರ್ನ ಡ್ರೈವಿಂಗ್ ಕಲ್ಪೋಡ್ ಬಂದ್ಬಿನ ಚಿತ್ರ ಒಂಜಿ ಪಯಣ ಯಾನ್ ಸಾಧಾರಣ ಒಂಜಿ 25-30 ವರ್ಷದ ದುಂಬು ಬೈಕ್ ಓಲ ಗೊತ್ತಿಜಿ ಮಾಹಿತಿ ಗೊತ್ತಿ ಎಂಕೈತನ ವಿಷಯ ಗೊತ್ತಿತ್ತಿಜಿ ಎಂಕಲ ಇಲ್ಲಡೊಂಜಿ ಪ್ರಾಬ್ಲಮ್ ಅಂಡೆ ಅಕ್ಕಗ ಗಂಟೆ ರಾತ್ರಿಗೆ ಅಲ್ಲಿ 1 ತಿಂಗಳದ ಬಂಜಿನ ಆ ಟೈಮ್ಡು ಅಲ್ಲಿಗೆ ಬ್ಯಾನ್ ಬತ್ತುಂಡು ನೆರೆಕರೆಡು ಡ್ರೈವರ್ ಏರ್ಲೆಜ್ ಎನ್ನ ಪಲಯ ಬುಂಡ ನಮಸ್ಕಾರ ಸೊಲ್ಮೆ ತೂಂದು ಪುನಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುವ ನಾಡದ ಆಚಾರ ವಿಚಾರಲು ಐತೋಟಿಗೆ ಸಂಸ್ಕೃತಿ ಮದೆ ಆ ಒಂದು ಪುನಚಿತ್ರ ಆಚರಣೆ ಎರಾಂಡಲ ವರಿ ಸಾಧನೆ ಮಲ್ತೊಂದುಲೆ ಪಂದಿತ್ತನಾಂಡ ಆ ಸಾಧಕನ್ನು ನಿಕ್ಲೆ ಪರಿಚಯ ಮನ ಚಿತ್ರ ಎಲ್ಲಿಯ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಇಂಕುಲು ಮಲ್ತೊಂದುಲ್ಲ ಅಂಚಾದು ಇನ್ನಿವರಿ ಸಾಧಕನ್ನು ನಿಕ್ಲೆ ಪರಿಚಯ ಮನ ಚಿತ್ರ ಎಲ್ಲಿ ಪ್ರಯತ್ನ ಮಿಜಾರ್ದ ಊರುದ ಮೊಹಮ್ಮದ್ ಬಶೀರ್ ಅಕನ್ ನಿಕ್ಲೆ ಪರಿಚಯ ಮನ್ಪಡು ಚಿತ್ರನ ಆಸೆ ಅಂಗಲಪ್ಪು ಎಂಕಲ್ನ ಮೆರೆನದಾಯ ಪರಿಚಯ ಮಲ್ಪಡು ಬಂದಾಗ ನಮ್ಮ ಟೀಚರ್ని ಅತ್ತನಾಡ ಮಾಸ್ಟರ್ ನಮ್ಮ ಗುರುಕುಲ ಬಂದಲ್ಲ ಇಪ್ಪ ಶಾಲೆಡಿ ಅಂಡ ಬರವು ಇಜ್ಜಂದಲ ಮಾಸ್ಟರ್ ಆಯ್ನಂಚಿತ್ತಿನ ಕತೆ ಅವು ಬಶೀರ ಕಡೆ ಉಂಡು ಸಾವಿರ ಜನಕ್ಲೆಗಿನಿ ಡ್ರೈವಿಂಗ್ದ ಮುಖಾಂತರವಾದ ಗುರುಕುಲ ಆಯ್ನಂಚಿತ್ತಿನ ಮಿಜಾರದ ಮೊಹಮ್ಮದ್ ಬಶೀರ ಕಡೆ ನಾವು ಮಾತಿರ್ಲಕ್ಕೆ ಏನೊಂದು ಬರ ಕಾರಣ ಪಾತೆರ ಕತೆ ಬಲೆ ಬಶೀರ ಕಡೆ ಒಂತೆ ಪೊರ್ತು ಪಾತೆರ್ಗ ಎಷ್ಟೋ ಸಾವಿರ ಜನಕ್ಕೆ ಡ್ರೈವಿಂಗಿನ ಕಲ್ಪನೆ ಚಿತ್ರ ಮಾಸ್ಟರ್ ನಮ್ಮೊಟ್ಟಿಗಿಲ್ಲರಿ ಕಾರಣ ಇರುವ ವರ್ಷದಿಂದ ಅವೇತೋ ಜನಕ್ಕೆ ಡ್ರೈವಿಂಗ್ ಕಲ್ಪನೆ ಚಿತ್ತಿನ ಮಿಜಾರ್ದ ಉರುದ ಮೊಹಮ್ಮದ್ ಬಶೀರಕ ನಮ್ಮೊಟ್ಟಿಗಿಲ್ಲರಿ ಗುರುಕುಲ ಸುರೂಕಾದಿರಿಗೆ ನಮಸ್ಕಾರ ಎಕಡಾದ ಪಂಡಿಲಕ್ಕನೆ ಹಿಂಗೆ ಮಾಸ್ಟರ್ ಬಂದು ತೋಜನ್ನು ಶಾಲೆ ಹಿಡಿತಿನ ಚಿತ್ರ ಟೀಚರ್ ಮಾತ್ರ ಆಂಡವರಿ ಆ ಗಾಡಿ ಕಲ್ಪವನ ಎಲ್ಲ ಮಾಸ್ಟರ್ ಬಂಡ ಇಂಕ್ಲಿಗೆ ತಪ್ಪ ಅಂದು ದಯಪನಗ ಆತ ಮಲ್ಲ ಬೇಲೆ ನಮಕ್ ಆ ಟೀಚರ್ ಒಂಜಿ ಅಲ್ಪ ತತ್ತನಾಂಡ ಹಾಕುವೇರಿ ಆ ನೆಟ್ ಹಾಕ್ಯಾರಲ್ಲ ಪುರ್ಸೋತಿಜ್ಜಿ ಕೂಡ ಒಂಜಿ ಹಾಕದ ಪೇಷನ್ಸ್ ಬಶೀರಕ್ಕ ಇರ್ನ ಒಂಜಿ ಅನುಭವದ ಪ್ರಕಾರ ಈ ಒಂಜಿ ಲೈಫ್ದ ಜರ್ನಿ ಇಂಚ ಸುರಾಂಡ್ ಪಂಡೇರ್ನ ಡ್ರೈವಿಂಗ್ ಕಲ್ಪೋಡ್ ಬಂದ್ಬಿನ ಚಿತ್ರ ಒಂಜಿ ಪಯಣ ಯಾನ್ ಸಾಧಾರಣ ಒಂಜಿ 25-30 ವರ್ಷದ ದುಂಬು ಎಂಕ ಅಪ್ಪಗ ಸೈಕಲ್ ಮಾತ್ರ ಗೊತ್ತಿತ್ತುಂಡು ಬೈಕ್ ಓಲ ಗೊತ್ತಿಜಿ ಮಾಹಿತಿ ಗೊತ್ತಿ ಎಂಕೈತನ ವಿಷಯ ಗೊತ್ತಿತ್ತಿಜಿ ಅಂಚ ಒಂಜಿ ದಿನ ಎಂಕಲ ಇಲ್ಲಡೊಂಜಿ ಪ್ರಾಬ್ಲಮ್ ಅಂಡೆ ಇಲ್ಲಡ ಗಾಡಿ ಇತ್ತುಂಡು ಅಂಬಾಸಡ್ರ್ ಎನ್ನ ಪಲಯಡ ಆ ಟೈಮ್ಡು ಎನ್ನ ಅನ್ನಗಲ ಅಕ್ಕಗಲ ಮದ್ಮೆ ಆದಿತ್ತುಂಡು ಮುಲಿತ ಇಲ್ಲಿ ಆದುಪ್ಪನಾಗ ಎನ್ನ ಅನ್ನೆ ಗಾಡಿದ ತರ್ಕೊಲ್ ದೀದ್ಬೋದಿತ್ತೆ ಎಂಕ ದಾಲ ಗೊತ್ತಿತ್ತಿಜಿ ಆ ಟೈಮ್ಡು ಆ ರಡ್ ಬಸ್ ಮಾತ್ರ ಇತ್ತೀನಿ ಕಾಂಡೆ ಒಂಜಿ ಬಯ್ಯ ಒಂಜಿ ಪೂರ ಟೋಟಲ್ ಪೂರ ಗುಡ್ಡೆನೆ ಒಮ್ಮಂಜೂರು ಅವಳು ಪೂರ ಗುಡ್ಡೆನೆ ಒಮ್ಮಂಜೂರು ಕೆತ್ತಿಗಲ್ದಲ್ಲಿ ಪಿಲಿ ಬರೊಂದಿತ್ತುಂಡು ಅಂಚಿನ ಸಂದರ್ಭ ರೋಡ್ ಪೂರ ಡಾಮರಜ್ಜಿ ಜಲ್ಲಿ ಲಜ್ಜಿ ದಾಲಜ್ಜಿ ಅಪ್ಪಗ ಆ ಟೈಮ್ಡು ಎನ್ನ ಅಕ್ಕಗ 1 ಗಂಟೆ ರಾತ್ರಿಗೆ ಅಲ್ಲಿ 1 ತಿಂಗಳದ ಬಂಜಿನ ಆ ಟೈಮ್ಡು ಅಲ್ಲಿಗೆ ಬ್ಯಾನ್ ಬತ್ತುಂಡು ನೆರೆಕರೆಡು ಡ್ರೈವರ್ ಏರ್ಲೆಜ್ ಎನ್ನ ಪಲಯ ಬುಂಡ ಒಂದು 30 ವರ್ಷದ ಮಿತ್ತದ ಅಪ್ಪಗ ಯಾಂದಾದ ಮಲ್ತ ಬಂಡ ಎಂಕಲ್ ಸ್ವಲ್ಪ ನಮ್ಮ ಮುಂದುಂಡತೆ ಶಾಸ್ತಾವ ದೇವಸ್ಥಾನ ಆರ್ನ ಮುಕ್ತೇಶ್ವರನ ಒಂಜಿ ಕಜಿನ್ ಇಲ್ಲೇರು ಸಂದೇಶ್ ಶೆಟ್ಟಿಂದು ಎಂಕಲ ಗುತ್ತದಾರು ಜವನ್ಯ ಇರ್ಲೆಕ್ಕನೆ ಅಂಚ ಅಮ್ಮೇರು ಬಂಡೇರು ಇಂದ ಅಂಡೇಲ್ ಬಂದ್ಪೇನು ಒಂಜಿ ಊರುಂಡದು ಅಂಡೇಲ್ ಅವಳು ಒಂಜಿ ಕಾರ್ ಇತ್ತುಂಡು ಫೋನ್ ಅಲ್ಲಿ ಮೂಲತ್ತಿಂದ 10 ಕಿಲೋಮೀಟರ್ ಒಂದು ರಿಂಗ್ದ ಆ ಪೊರ್ತು ಆ ಟೈಮ್ ಅಮ್ಮೇರು ಬಂಡೇರು ಅಪ್ಪ ಏನು ಇತ್ತುಲ್ಲೆ ಏನು ಪಂಡೇರು ಅಂಡೇಲ್ಗೆ ಹೋದು ಎಂಕಲ ಬಸ್ಸೆಡು ಆ ಬೊಕ್ಕೋರ್ನ ಕಾರ್ ಉಂಡು ಹೋದು ಒಲೆ ಸಂದೇಶ ಲೆತ್ತೊಂದು ನಡ್ತೊಂದು 3 ಕಿಲೋಮೀಟರ್ ಬಲ್ತ
ಬಲ್ತದು ಆರೇನು ಬಾಕಿಲು ಬೊಟ್ಟದು ಅನ್ನಾಗ ಆರು ಬನಿಯಂಡೆ ಎಂಕಲ ಬಾಸರಿ ಕೇಂದ್ರ ಎಂದ್ರಬ್ಬ ಅವಾಗ ಯಾಂಪಂಡೆ ಇಂಚ ಕಾರುಂಡು ಅನ್ನೆಜ್ಜೆ ತರ್ಕೊಲುಂಡು ಡ್ರೈವರ್ ಇಜ್ಜೆ ಕಾರ್ ಪತ್ತೊಂದು ಬೇಗ ಬಾಲೆ ಅಂದು ಅಂಚ ಆರು ಬನಿಯಂಡೆ ಸೀದಾ ಮಿಜಾರಿಗೆ ಬತ್ತೇರು ಪೊನ್ನ ಅಕ್ಕನು ಒಂಜೆ ಪೊಣ್ಣು ಎಂಕ್ಲಿಗೆ ಆಯ್ ನಾನು ಅಲ್ಲೇ ನಡು ಕುಲ್ಲಾಂಡು ಎನ್ನ ಅಮ್ಮ ನೆಟ್ಟೊಲ್ಲರಿ ಆನ ಆಮೇಟೊಲ್ಲೆ ಸಂದೇಶ ಎದುರುಡುಲ್ಲೆ ಡ್ರೈವರ್ ಪೋಂಡು ಕುಡ್ಲಾ ಪೋನಾಗ ಎಂಕ್ಲೆಗೆ ಹಾಸ್ಪಿಟ್ಲ ಪೋಗ ಗೌರ್ಮೆಂಟ್ ಗತಿಜ್ಜಿ ಆ ತರ್ತನಾಗ ನಮ್ಮ ಗುರುಪುರ ಜಪ್ಪುನಾಗ ಮೂಲ ಕಾರ್ಡ್ ಪೆದ್ಯಲ್ ಕಾರ್ಡ್ ಪೆದ್ಯಲ್ ಪೆದ್ದದಾದ ಬ್ಲೀಡಿಂಗ್ ಅಂಡ್ ಓಕೆ ಬ್ಲೀಡಿಂಗ್ ಆದಾದನಾಗ ಅನ್ನ ಮೇಡ ಪಂಡ ಅಪ್ಪಗನೆ ಪಂಡ ಸ್ಪೀಡ್ ಪೋರುಂದು ಹೋದು ವೆನ್ಲಾಕ್ಗೆ ಪೋಯ ಸ್ಟ್ರೆಚರ್ ಬತ್ತುಂಡು ಬಾಲ ತಿರ್ತುಂಡು ಕರ್ಲು ಒಂದು ಪುರ ಉಂಡು ಅಂಚನೆ ಸಂದೇಶ ಆನಿತ ಮದ ಪರಿಜ್ಜಿ ಅಂಚನೆ ದೆರ್ತದ ಸ್ಟ್ರೆಚರ್ ದೀದು ಉಲಾಯ್ ಕೊನೋದನಾಗ ಕೌಂಟರ್ಡ್ ಕ್ರಿಶ್ಚನ್ ಒಂಜಿ ಪೊಂಜು ಆಯ್ತು ಮೇಡಮ್ ಪನ್ನಾಗ ಇಷ್ಟೊತ್ತಿಗೆ ಯಾಕೆ ಬಂದಿದ್ದು ಕೇಂದ್ರೀರು ಭಾರಿ ದುಃಖ ಬತ್ತುಂಡು ಐದು ಬೊಕ್ಕ ಡಾಕ್ಟರ್ ಬಂದು 1 ಗಂಟೆ ಅಂಡು ಉಲಾಯ್ ಬಂಕಲ್ ಪಿದಾಯ ಪುನಗ ಡಾಕ್ಟರ್ ಬತ್ತೇರು ವಾರಿಸ್ದಾರಿ ಏರಿ ಕೇಂದ್ರೀರು ಅಪ್ಪ ಯಾನ್ ಮೆಗ್ಗೆ ಬಂಡೆ ಲೆತ್ತದು ಬಂಡೇರು ಪ್ರಯೋಜನ ಇಜ್ಜಿ ರೆಡ್ಲ ಪೋತುಂಡು ಬ್ಲೀಡಿಂಗ್ ಆದ ಬಾಲೆಲ್ಲ ಪೋಂಡು ಒಂದುಲ ಪೋಂಡು ಅಂಚವೇನು ಒಂದು ಪಿದಾಯ ಅಮ್ಮ ಇತ್ತೇರು ಅಮ್ಮಳಿಗೆ ಹುಷಾರಿಲ್ಲಲ್ಲ ಬಂಡೆ ಬಾಲೆಲ್ಲ ಹುಷಾರು ಸಂದೇಶನ ಬಂಡೆ ಇಂಚ ಮಾರೆ ಅಂತ ಒಂದು ಬಸ್ಸರ ಹಾಕೊಂಡೆ ಅಂಚ ಈ ಪೋಲ ಕಾಂಡೆ ಅನ್ಮನ್ ಬಸ್ ಉಂಡು 5 ಗಂಟೆಗೆ ಐಟ್ ಪೋದು ಇಲ್ಲಡ್ ಪನ್ಲ ಈ ಪೋ ನಾನು ಉಂಟು ಬಂಡೆ ಬೊಕ್ಕ ಮರಣದ ಎತ್ತದು ಕೊನೋದು 3 ದಿನ ತಡ್ದು ಬೊಕ್ಕ ನನ್ನೆ ನೆರಿಯೆ ನಿಕ್ಲೆ ದಾನೆ ಕಲ್ಪರೆ ನೆರೆಕರಡಿ ಏರಿ ಹುಷಾರಿಜ್ಜಿಂದಲ್ಲ ದೆರ್ತೊಂಪೋಡು ಜಾತಿ ಭೇದತ್ತು ಒಂದೆ ದೆತ್ತೊಂಬೋಡು ಬಂಡೆ ರಾತ್ರಿ ಬತ್ತು ಬಾಕಿಲ್ ಬೊಟ್ಟನಲ್ಲ ಕೊನೋಡು ಆಯ್ಕ ಹಠ ಬತ್ತುಂಡು ಮರಣದ 3 ದಿನ ಅದು ಅಯ್ಯ ಬೊಕ್ಕ ಕಾರು ಇಂಚ ಇತ್ತುಂಡು ಹಿಂಗೆ ಅಂದಾಜಿಜ್ಜಿ ಇರುವೈಲ್ ರೋಡ್ದು ಇಂಚ ನಿಂಗೆ ರೋಡ್ ಸೈಡ್ ಇಲ್ಲ ಅವು ಈರ್ನ ಹೀಟ್ ಕೊರ್ದು ಸ್ಟಾರ್ಟ್ ಮಾಡುವ ಆ್ಯಂಡ್ ಗೇರ್ ಅಂಬಸೈಡ್ದ ದಾದನ ಒಂಜಿ ಸ್ಟಾರ್ಟ್ ಮಲ್ತೆ ಎಂಚನ ಆಂಡು ಗಾಡಿ ಸ್ಟಿಯರಿಂಗ್ ಗಟ್ಟಿ ಪತ್ತೊಂದೆ ಅವ್ರು ಅಂಚಿ ಪೋಪುಂಡು ಉರುಕಿ ಮುಟ್ಟ ಪೋನಾಗ ಮಲ್ಲ ಗಟ್ಟಿ ಪೋದು ತಿರ್ಗಾನ ಗಾಡಿ ಪಲ್ಟ್ಯಾನ್ 4 ಚಕ್ರ ಮಿತ್ತು ಆಯಿಲ್ ಪೂರನ್ನ ಮಿತ್ತು ಬರುದು ಅಪ್ಪಾಗ ಅಲ್ಪ ಪೂಂಜೇರಿ ಪಂಡದು ಮಿಜಾರು ಆರ್ನ ಅಕ್ಕಳು ಪೂರ ಗುತ್ತದ ಅಕ್ಕಳು ಆ ಟೈಮಡು ಮಕ್ಕಳು ಬತ್ತೇರು ಮಕ್ಕ ಅಂತ ದಲಿತ ನಕ್ಕಳು ಅಕ್ಕಳ ಬೇಲೆ ಅಕ್ಕಳು ಪಾರು ಬತ್ತವನಾಗ ನನಗೆ ಗೊತ್ತಾಗಿಜಿ ಒಂದು ವಚ್ಚಿಡ ಒಂದು ಹಸನೆ ಬೇರೆ ಮಗೆ ಮಾರೆ ಅಂದ್ ಬಂಡೇರು ಎಡ್ಡೆ ಅಂಕ್ಲು ಇತ್ತೆಲ್ಲ ಎಡ್ಡೆಲ್ಲ ಅಂಚೆ ಬಡಿಗೆ ಮಾಡಿದ್ರು ಸಾರ್ಥ ಮಲ್ತದು ಕೊನಪನೆ ಹಾಕೇಂಡು ಅರೆ ಡ್ರೈವಿಂಗ್ ಗೊತ್ತುಂಡು ಕೊನಪೆ ಬಂಡೆ ಅಂಚನೆ ಬತ್ತೆ ಗಾಡಿ ಕಂತ ದಿಯ ಅನ್ನಿಕೇಂಡೆ ದಾದಾಂಡಿ ಅಂದು ಒಂಜೆಂಚ ಆಂಡು ನಿಕ್ಕದಾಲ ಆಂಡ ಇಜ್ಜಿ ಕೊನೋ ಬಂಡೆ ಧೈರ್ಯ ಗೊರಿಯೆ ಅಂಚೆನು ಬೊಕ್ಕ ಪತ್ತಂಪೋಯಿನೇ ಡ್ರೈವರ್ ಆದ ಸಾಧಾರಣವಾದ ಬೊಕ್ಕ ಪೂರಲ್ಲ ಬಿಟ್ರೆ ಸುರುಮ ಲಾರಿ ಗೀರಿ ಪೂರ ಮಿತಾರೆ ಹೆಂಗೆ ಗುರಿಜ್ಜಿ ಆಯ್ತು ಬೊಕ್ಕ ಗುರಿಜ್ಜಿ ಅಂಚನೆ ಹೋದು ಪೂರೈಕ್ಲ ಆಂಡ್ ಅಂಚ ಸಾಧಾರಣ ಎನ್ನಾರು ಪೂರ ಕೊಪ್ಪ ಬಾಳೆಹಣ್ಣೂರು ಮಹಾರಾಷ್ಟ್ರ ಆಂಧ್ರ ಪೂರ ಪೋತೆ ಅಂದ್ರೆ ಇನಿ ಮುಟ್ಟ ಕಲ್ಪನಗಾಡು ಅತ್ತಂಡು ಎಂಕಾಡು ಒಯ್ಟ್ಲ ಇನಿ ಮುಟ್ಟ ಒಂಜಿ ಒರಸದು ಉಪ್ಪಂದು ಏರಿಗ್ಲ ರಿಸ್ಕ್ ಆದಿಜ್ಜಿ ಈ ತೊರ್ತು ಇತ್ನೆಟ ದೇವರ ದಯಟ್ಟು ಅಂಚ ಅದು ಬೊಕ್ಕ ಎಂಕ ಅವು ಬಚ್ಚಿಂಡು ಲಾಂಗ್ ಪೋನಾಗ ಒಂಜಿ ಹುಡುಗಿ ಎಂಕ ಸಂಬಂಧ ಮೂಲೊಂಜಿ ಬೇಲೆಂಡು ಬರ್ಪನಾಗ ನಾನು ಇಲ್ಲಡಿತ್ತೆ ಅವಾಗ ಲೈಸೆನ್ಸ್ ಪೂರ ಹತ್ತುಂಡು ಅಪ್ಪ ಬತ್ತದ ನನಗೆ ಅವೇ ಮರಿ ಅಂದಿತ್ತುಂಡು ಅಪ್ಪ ಉಲಾಯ್ಡು ಒಂಜೇ ಸ್ಕೂಲ್ ಮೋನನ್ನ ಒಂದೇ ತಲ್ಪ ಫಾತಿಮಾ ಸೂಪರ್ ಬದಲು ಅಪ್ಪಾಗ ಬತ್ತೆ ಏರ್ ಕಡಪ ನಿನ್ನ ನಜೀರು ಕಲ್ಪಾವಲ್ಯ ಹಾವು ಎಂಕೆಲ್ಲ ಕಲ್ಪಾದಿಜರು ಕಲ್ಪ ಬಂಡೆ ವರ್ಷ ಡಿಗ್ರಿಗೆ ಒಂದು ಕಮ್ಸೆ ಕಮ್ ಇರುವ 17 ವರ್ಷ ಅಪ್ಪಾಗ ಅದು ಬೊಕ್ಕ ಲೈಸೆನ್ಸ್ ತೊಂಡೇರು ಸಂಬಳ ಎದ್ದಾನಿಕೆ ಅಂಡೆ 1,000 ಕೊರ್ಕ ತಿಂಗಳು ಬಂಡೇರು ತಿಂಗಳಿಗೆ 1,000 ಏನು ಮಿಜಾರಿಡ್ದು ಬಸ್ಸು ಬತ್ತದು 6 ಇಲ್ಲೂ ಅಲ್ಪ ಅಡೆ ಬತ್ತದು ಅವೇನು ಕಾರ್ ದೆತ್ತಂಬೋದು ಬೊಕ್ಕ ಅಂಚ ಆದ 10 ವರ್ಷ 6 ನೋಟ್ ಇತ್ತೇನು ಅಪ್ಪ 4 ಆಫೀಸ್ ಅಂಡು ಬೊಕ್ಕ ಮಾಸ್ಟರ್ಗಳನ್ನು ಪೂರ ಯಾನೆ ದೀಪಿನಿ ಯಾನೆ ಗಾಡಿ ರಿಪೇರಿಗೆ ದಾಯ್ಕೆ ಪೂರ ಯಾನೆ ಒಳ್ಳೆ ಟೆಸ್ಟ್ ಬೋಪಿನ ಪೂರ ಯಾನೆ ಆಲ್ರೌಂಡ್ ಆದನಾಗ 16,000 ಸಂಬಳ ಮುಟ್ಟ ಅಂಡು ಎಂಕೊಂಚೂರು ಸಮಸ್ಯೆ ನನ್ನ ಮಗೆ ಒಂದು ಆಕ್ಸಿಡೆಂಟ್ ಆಗಿ 5,000 ಕಿಸೆಟ್ ಇತ್ತು 5,000 ಎನ್ನ ಮೈತಿದ್ ಗಂಟೆ ಬತ್ತಿತ್ತು ಅದಕ್ಕೆ ಎತ್ತು 5 ಬಂಡೆ ಅಪ್ಪ ಒಪ್ಪಟ್ಟು ಧೈರ್ಯ ಬಿಡಿ ಎನ್ನೊಂದು 10,000 ಮುಟ್ಟ ಆವು ನಿನ್ನಿತ್ತ ದೀಪಕ್ ರೈ ಡಾಕ್ಟ್ರು ಅಂಚ 16 ಗಂಟೆ ಮಧ್ಯಾಹ್ನ ಗನಗ ಪೋಯಟ್ ಒಂದು ಕೌಂಟ್ರು ಮೇಡಮ್ ಬಿಲ್ ಆಯ್ತು ಗಂಟೆ ಒಂದು 5 ನಿಮಿಷ ಅಂಡಲ್ ಅದಕ್ಕೆ ಪಂಡಲ್ ಎಷ್ಟಾಯ್ತು 70,000 ರೂಪಾಯಿ ಆ ಟೈಮ್ ಅಪ್ಪಾಗ ಇಂಬೆನ್ನ
ಏನಾರ್ದು ಬೊಕ್ಕದ ಮಾಸ್ಟ್ ಒಲ್ಲಿ ಏನಂತೋದು ಡ್ರೈವಿಂಗ್ ಗೊತ್ತಿತ್ತಂಡು ಆಯ್ತಾ ಒಂದು ಪೂರ ಗೊತ್ತಿತ್ತು ಜಾಗ ಅಯ್ಯನ್ ಯಾನು ಪಂಡದ ಕಲ್ಪಾದ ಆಗ ಎಂಗ್ಳು ಒಟ್ಟಿಗೆ ಇತ್ತ ಮೂಲು ಅಪಗ ಐದು ಒಕ್ಕಾಯ ಬೇತೆ ಸ್ಕೂಲ್ ಮಲ್ತೆ ಯಾನು ಬೇಲೆ ಬಿಡಿಯ ಅಲ್ತ ಗಡಿ ಕಾಲ್ ಬರೋದಿತ್ತಂಡು ಬಲೆ ಬಸ್ ಆರ್ನ ಪೊಂಜೋ ಬರೋ ಬಾರಿ ಅಡ್ಡೆ ಅವ್ರು ಪಂಡೆ ನಾನು ದುಡ್ಡು ಕೊಡ್ತೇನೆ ನಿಮಗೆ ಬನ್ನಿ ನೀವು ಇಲ್ಲಾದರೆ ಆಗೋದಿಲ್ಲ ಇಲ್ಲ ಅಮ್ಮ ನಾನು ಸಾಕು ನನಗೆ ಅಂತ ಇಂಬೆ ಕಾಲ್ ಮಲ್ತೆ ಎಂಗ್ಳು ಒಟ್ಟಿ ಇತ್ತಿನದ ಅದೇ ಗಂಡೆ ಅಪ್ಪಂಡ ಇಂಚೆ ಒಲ್ಲರಿಗೆ ಗಂಡೆ ಕೊಲಸರು ಉಳ್ಳವನ್ನೆ ಸೀದಾ ಕಾರ್ ಬತ್ತೊಂದು ಬತ್ತದು ಸೀದಾ ಕೌಂಟ್ರಿಗೆ ಪೋಯೆ ಎಲ್ಪ ಸಾರ ಚಕ್ಕು ಕೊರಿಯೆ ಇರ್ಲೇಕನೆ ಜವನಿ ತೂತರ ಕೊರಿಯೆ ಅಂತ ಹೇಳಿದ್ವ ಕ್ಯಾನ್ ಇಲ್ಲ ನಾನೊಂದು ರಿಕ್ಷಾ ಮಿನಿ ದೆತ್ತದ ಅಲ್ಪನೆ ಜೋಕುಲ್ ಪುರ ಮಲ್ಲ ಒಂದು ಬತ್ತ ಯಾವ ಪಣ್ಣದಿತ್ತ ಬೆಂಡೆ ಈರು ಕುಲ್ಲೊಟ್ಟು ಬಲೆ ಎನ್ನೊಟ್ಟು ಬಲೆ ಅಂಚೆ ಇಮನೊಟ್ಟು ಬತ್ತದು 10 ವರ್ಷ ಅಂಟ ಅಂಚೆ ಇತ್ತ ಅಂಚೆ ಮೂಲೆ ಹಂಗೆ ಪೂರ ಗುರ್ತೊಂಡು ಏನು ಮೂಲೆ ಎತ್ತಿನದ ಅಪ್ಪ ಪಂಡೆ ಈರು ಒಮ್ಮಂಜುಡು ಒಂಜಿ ಮಲ್ತು ಕೊರ್ಪೆ ಆಯಗೆ ಪೂರ ಲಾಭ ಐತೀರು ಒಮ್ಮಂಜುಡೆ ಉಪ್ಪುನು ಇತ್ತ ಹೆಂಗೆ 17,000 ಸಂಬಳ ಕೊರೊಂದುಲ್ಲೆ ಬಗ ಅನಪತ್ಯಗೆ ಅವು ದೆತ್ತೊಂದಿನ ಕಾಸು ಇನಿಮುಟ್ಟ ಕಟ್ಟು ಮಲ್ದಿಜೆ ಅನಪತ್ಯಗೆ ದಾಲಗೊಂಡ ಹೆಂಗೆ ಕೊಂಚ ಬಡ ದಿವಸ ಅದನ್ನು ಕೊರ್ಪೆ ಅಂಚ ಅದು ಎನ್ನ ಅಂಚಿನ ಸ್ಟೋರಿ ಅನ್ನ ಇರೆಗೂ ಗುರು ಇಜ್ಜೇರು ಇಜ್ಜಿ ಅಂಡ್ ಇನಿಕಾನಗಿರು ಸಾವಿರ ಜನಕ್ಕೂ ಗುರು ಆತರ ಬಂಡ ತಪ್ಪ ಒಂದು ಅಂಜಿ ದೇವರ ಅನುಗ್ರಹ ಬಂಡ ತಪ್ಪ ಒಂದು ಅಂದೆ ಬಶಿರಾಕ ಈರೊಂಜಿ ಈತ್ನೆಟ್ಟ ಒಂಜಿ ಈತ್ ಜನ ಕಲ್ಪಾದಾರೆ ಕೆಲವರು ಇತ್ತೆಲ್ಲ ರಿಕ್ಷಾಡ್ ಬೇನಂದುಲ್ಲೇರಿ ಇರ್ನ ಸ್ಟೂಡೆಂಟ್ ನಕುಲು ಅತ್ತ ನಾನು ಬಸ್ಸಟ್ ಬೇನಂದುಲ್ಲೇರಿ ಒಂಜಿ ಏತ್ ಜನಕ್ಕೆ ಇರ್ ಕಲ್ಪದುಪ್ಪಾರು ಕಮ್ ಇರಗ 20 ವರ್ಷಡು ದಾಲ ಒಂಜಿ 10-30 ಸಾವಿರ ಮಿತ್ತು ಪೊಣ್ಣು ಆನಗ 2 ವೀಲರ್ ರಿಕ್ಷಾ 4 ವೀಲರ್ ಪೂರ ಏನು ಕಲ್ಪದುಂಡು ಅಂಡ್ ಐಟೊಂಜಿ ಇರೊಂಜಿ 12 ಸಾವಿರ ಮುಟ್ಟ ಜನಕ್ಕಲು ಬುಡೊಂದುಲ್ಲೇರು ಏನಡ ಬತ್ತಿನ ಜನಕ್ಕಲು ಅಕ್ಲೆ ನಾನು ಆ ಒಂದಕ್ಕೆ ವೇಗ ಕನಂದೆ ಟೆಸ್ಟ್ಗಳ ಪೋಪುಜಿ ಒಕ್ಕ ಇಲ್ಲದ ಗಾಡಿ ಮುಟ್ಟಾರೆ ಬಿಡ್ಪಚ್ಚಿ ಕಂಟ್ರೋಲ್ ಬರಂದೆ ಅಂಕ ಪೊಣ್ಣಾಡು ಆನಾಡು ಪನ್ಪೆ ಅಪ್ಪೆ ದಾದ ಅಂಡಲ ಬ್ರೇಕ್ ಕ್ಲಚ್ ಬತ್ತೊಂದು ಬ್ರೇಕ್ ಕ್ಲಚ್ ಮಗ ಸ್ಟೇರಿಂಗ್ ಫ್ರೀ ಬಿಡು ಎದುರು ತುಲ ಪೋಡಿ ಹಡ್ಚಿ ಒಂಜಿ 15 ಕ್ಲಾಸ್ ಅನ್ನ ನಿಕ್ಕ್ಯಾಂಪ ಅನ್ಪೆ ಅವು ಡಿ ಕ್ಲಚ್ಚಿ ರಿವರ್ಸ್ ಹ್ಯಾಂಡ್ ಬ್ಯಾಲೆನ್ಸ್ ಉಂತಾರೆ ಲಕ್ಕಾರ ಈತು ಗೊತ್ತಾಂಡ ನಿನ್ನ ಅಮ್ಮೇರ ಅತ್ತನ ಅನ್ನೆನ ಇತ್ತನ ಗಾಡಿ ಇತ್ತನ ಎಂಕ ಕಾಲ್ ಮಲ್ಪ ಐತಾರದಾನಿ ಸೈಡ್ ಕುಲ್ಲೋದು ನಿಕ್ಕ ಫ್ರೀ ರೋಡ್ ಕೊರೊಂದು ಪಡು ಒಂತ ದಿನ ಪೋನ ಈ ಪಕ್ಕ ಆಯ್ಬೊಡ್ಚಿ ಕೊನಪ್ಪ ಧೈರ್ಯ ಕೊರ್ಪ ಇತ್ತೆಲ್ಲ ಈರ್ ಬಾಕಿದಾಗ್ಲಿ ಇರ್ನ ಈ ಕಾರ್ಡ್ ಕಲ್ಪ ಒಂದು ಪುನಗ ಈರ್ ಕಲ್ಪಾದಿನ ಚಿತ್ರ ಸ್ಟೂಡೆಂಟ್ ನಕ್ಲಿ ಬಾಯಿ ಮಸರಾಗ ಸರ್ ಮಾಸ್ಟ್ರೆ ಏತ್ ಮಲ್ಲ ಜನಕ್ಕುಲ್ಲ ಎಂಕ್ಲ ನೀವು ಆ ಗಲ್ಲಿ ಪುಂಕುಲಿಂಚ ಕಲ್ಪ ಅಂತ ಪೋನಾಗ ಅಕ್ಕಲು ರೋಡ್ ಸೈಡ್ ಕಾಲೇಜಿಗ ಒಡೆ ಪೋಂದು ಪೇರು ಅಪಗ ಅಕ್ಕಲು ದಾದಾಳು ಬರ್ತನೆ ಅಂಚೆ ಸೈಡ್ ಉಂತಾದನಾಗ ಅಂಚಿನೇಕ ಒಂಜಿ ಉಂತಾನ ಅಪ್ಪ ಅಕ್ಕಲು ಇಂಚ ಉಂತುಪ್ಪೇರು ಅಕ್ಕಲು ಎಂಕ್ಲಿಗೆ ಕುಸಾಲ್ಡು ಪನ್ಪೇರು ಇತ್ತ ಮಲ್ಲ ಮಾಸ್ಟಾದ್ ಇತ್ತ ಎಂಕ್ಲೇನು ಗುರ್ತ ದಿಕ್ಕುಜಿ ಕಾಸು ಆತಂಡು ಇಂಚ ಕುಸಾಲ್ಡು ಅಪ್ಪ ಎಂಕುಲು ಇಂಚ ಉಂತುಪ್ಪುನಾಗ ಎಂಕುಲು ಏರಾದ ಅನ್ನ ಎಂಕ್ಲೆ ಪನ್ಪಿನ ಏರಾವನ್ನ ಒಟ್ಟಾರೆ ಪೊಣ್ಣುಲತ್ತ ಅಂಚ ಸಾರ್ ಇರೇನೆ ಏರಮ್ಮಯ್ಯ ಎಂಕ್ಲೆ ಇತ್ತ ಗೊತ್ತಪ್ಪ ನೀರಿನ ಸ್ಟೂಡೆಂಟ್ ಗಾಡಿ ಪೂರ ಕೊನಪೆ ಸರ್ ಶಕ್ತಿನಗರ ಉಲ ಇಲ್ಲಿ ಮಲ್ಲ ಗಾಡಿ ಮೈಸೂರು ಬ್ಯಾಂಗ್ಳೂರು ಪೂರ ಪೋತ ಹಿಂಜಿನ ಪೋದಾರಪ್ಪ ಇಂಚ ಅಂದಾಜಾಪ ಪ್ರಾಯ ಅಂಡತ್ತ ವೆಂಚಲ್ಲ ಸೌಖ್ಯತ್ತ ಆತೆ ಮಗ ದೂಸರ ಓಲ ಪಾತೆ ಕಲ್ಪನಗಲ ಅಂಚೆ ಆನಾಡು ಪೊನ್ನಾಡು ಅಕ್ಲೆ ಅಂತ ಜೋರು ಮಲ್ತುಪ್ಪೆ ಪಂಡ ಗಾಡಿ ಬೇಗ ಸ್ಟಡಿ ಆಡು ಮಂಡೆಗೆ ಮಿತ್ತರಡು ಪತ್ತಾಡು ಪಂಡದು ಬೊಕ್ಕ ಮೇಯ್ ಮುಟ್ಟುನು ಅತ್ತಂಡ ಪೊಣ್ಣುನಾಡು ಇಂಚ ಸ್ಟೇರಿಂಗ್ ಅತ್ತಂಡ ಕ್ಲಚ್ ಪತ್ತುಂಡು ಒಂದು ಹೊತ್ತುನು ಆ ಬೆಸ್ ಎಂಕ್ಲೇಜ್ ಏನು ಖಾಲಿ ಬಾಯ್ಡ್ ಬಂಪೆ ಆ ಲಂಚನೆ ಮಲ್ಪೋಡು ಇತ್ತೆಗ್ಲ ಯಾನೊಂಜಿ ಪಾತ್ರ ಕೇನಿಯಾನೆ ಬಸಿರಾಕ ಏತ್ ಮಲ್ಲಕ್ಕುಲು ಬರಡು ಪೊನ್ನುಲು ಅತ್ತನ ಏತಿ ಏಕೆ ಪೊನ್ನುಲು ಬರಡು ಈ ಇನಿ ಮುಟ್ಟಲ ಅಪ್ಪೇ ಬಂದೆ ಸತ್ಯ ಏಪಲ ಯಾನ್ ಫಸ್ಟಿಗೆ ಬಂಪೆ ಅಕ್ಲಿಗೆ ಎಂಕ್ಲಿಗೆ ಗುರ್ತೊಪ್ಪುಜಿ ಪೊನ್ನುಲತ್ತ ಪೋಡಿಗೆ ಒಪ್ಪುಂಡು ಒಂದೊಂಜಿ ಯಾನೊಂಜಿ ಮುಸ್ಲಿಮು ಅಂಡ ಇತ್ತದ ಸಿಟುವೇಶನ್ ಹಂಚುಂಡು ಅಪ್ಪಗ ದಾಲ ಎಂಕುಲಿತ್ತ ಗ್ರೌಂಡ್ ಉಡುಪ ಏನು ಬುಡ್ದು ಉಡುಪ ಜೋಕ್ಲೇನು ಒಂತ ಸ್ಟಡಿ ಅಂಡ ಅಪ್ಪ ಈ ಈಟಾಕು ಈ ದೆಪ್ಪು ಈಲೆ ಪೋಲ ಮೆಲ್ಲನೆ ಪೋ ಪನ್ಪೆ ಜಾಸ್ತಿ ಕುಲ್ಲು ಜಾನಿ ಒಂದಾಂಡ ಅಪ್ಪಗ ಈ ಜನಕ್ಕುಲು ತೂಂದುಪ್ಪ ಆ ಪೊನ್ನುಲು ಉಪ್ಪುನಾಗ ಕೆಲವರು ಎಂಕ್ಲಾಗಲು ಬ್ಯಾತ್ ನಿಕ್ಕಲಕ್ಕಲತ್ತು ಉಲ್ಲೇರು 2% ಮಾತ ಜಾತಿಲು ಉಂಡು ಅಲ್ಲ ಬ್ಯಾರಿ ಪತ್ತೆಂಪೋಯೆ ಮಾರೆ ಅಂಚ ರಿಸ್ಕ್ ಬರ್ರೆವಲ್ಲಿ ಅಪ್ಪಗ ನಾನು ಫಸ್ಟಿಗೆ ಬಂದೆ ಅಪ್ಪ ಎಂಕ 4 ಜೋಕ್ಲುಂಡು ಮಗ 2 ಪುಲ್ಯಲ್ಲುಲ್ಲ
ಯಾನ್ ಎಂಕಿ ಎನ್ನ ಮರ್ಮಲ್ ಹತ್ತಿನ ಮಗಲ್ ಲೆಕ್ಕ ಕರೆಕ್ಟ್ ಆಯ್ರು ರೆಡಿ ಆಯ್ರು ಅಪ್ಪ ಎಂಕ್ಲಿನವಳು ಮಾಮು ಅತ್ತನ ಅಮ್ಮೆನ ಸಮಾನ ಧೈರ್ಯ ಬರ್ಪು ಬೇಗ ಸ್ಟಡಿ ಆಪೇರು ಬೊಕ್ಕ ಒಂಜಿ 10-16 ಕ್ಲಾಸ್ ಅಂತ ಜೋರು ಮಲ್ಪ ಅಪ್ಪ ಕಾಸು ಪೋಪುಂಡು ಅಮ್ಮೆರು ಬೇಲೆ ಮಣ್ಣದ ಬೇಲೆ ಪೋಪಿನಿ ಅದು ಮಲ್ಪಡು ಅಪ್ಪ ಬೀಡಿಗಟ್ಟದು ಮಲ್ಪನು ನಿನ್ನ ಎಜುಕೇಷನ್ ಮಲ್ತೊಂದಿಲ್ಲ ಎಲ್ಲಂಜಿಗೆ ಎಲ್ಲ ಮದುಮೆಂಡು ಎಲ್ಲ ಕಂಡ ಗಾಡಿ ಉಂಡು ಅತ್ತಂಡ ಒಂಜಿ ಐಕೋಸ್ಕರ ಅಕ್ಕಲೊಂಜಿ ಉಪ್ಪಡು ಪಣ್ಣಿಗೆ ಕಲ್ಪ ಒಂದುಲ್ಲೇರು ಅಪ್ಪ ಈ ತಾರೀಕು ದೆತ್ತು ನೋಡು ಒಂದು ಪೂರ ಪಂಡದಾನಾಗ ಹೌದು ಸರ್ ಓಕೆ ಸರ್ ಅನ್ಪೇರು ಬಶೀರಕ್ಕ ಕಾಂಡ್ ಒಂಜಿ 6 ಗಂಟೆ ಬರ್ಪಾರಿರು ಮಂಜೂರ್ಗು ಅಂದು ಅಂಚ ಅದು 6 ಗಂಟೆಗೆ ಸ್ಟೂಡೆಂಟ್ ಅಲ್ಪ ರೆಡಿ ಆದ ಉಪ್ಪೇರು ಏನ್ ಪಂಡ ಆಯ್ತಾ ಬಾಕಿದಾಗ್ಲೆ ಮತ್ತೊಂಚೂರು ಕ್ವಶನ್ ಉಪ್ಪುಂಡು ಬಶೀರಕ್ಕ ಎಂಚ ನಮ್ಮ ಸುರೂಕು ನಮ್ಮ ಧೈರ್ಯದ ಒಂದು ಕಲ್ಪುಂಡು ನಮ್ಮ ಗಾಡಿನ ಅಂದು ಅಂಚಿನಗ್ಲಿ ಫಸ್ಟ್ ಗೀರ್ ಎಂಚ ರಿಯಾಕ್ಷನ್ ಕೊರ್ಪಾರು ಪಂಡ ಎಂಚ ಇರ್ನ ಸುರೂಕು ಪಂಡ ಇರ್ ಜೋಕ್ಲ ಈತ ಕಲ್ಪನಾಗ ಎಂಚ ಸುರು ಮಲ್ಪೋಡು ಅಂದ ಫಸ್ಟ್ಗೆ ಅಕ್ಕಳ ಎಂಕಲೊಂಜಿ ಕೇನು ಬೈಕ್ ಮಿನಿ ಬುಡ್ಪಾರ ಅಂದ್ ಪೊನ್ನಾಂಡ ಆಕ್ಟಿವ್ ಮಿನಿ ಬುಡ್ಪಾನ ಕೇನು ಅಂದು ಸರ್ ರೋಡ್ ಪೂರ ಪೋಪ ಅನ್ಪೇರು ಓಕೆ ಐದು ಬೊಕ್ಕ ಎಂಕಲ್ ಪೂರ ಈ ನಮ್ಮ ಒಂಜಿ ಇತ್ತ ಮೈದಾನ ಬತ್ತದ ತೇರಿ ಕ್ಲಾಸ್ ಪನ್ಪಿಲ್ಲಕ ಕೊರ್ಪ ಪಂಡ ಅಕ್ಲೆ ದಾಲ ಗೊತ್ತು ಪೂಜಿ ಪಂಡ ಡೋರ್ ಪಾಡ್ನ ಲಾಕ್ದ ಐತ ಎಂಚ ಸೆಂಟ್ರಲ್ ಲಾಕ್ ಪಂಡ ಎಂಚಿನ ಇಂಚ ಆರ್ಡಿನರಿ ಲಾಕ್ ಪಂಡ ಎಂಚ ಅವು ಪೂರ ಪನ್ಪ ಅವು ಪೂರ ಪಂಡದಾದ ಬೊಕ್ಕ ಸೀಟ್ ಅಡ್ಜಸ್ಟ್ ಎಂಚ ಮಲ್ಪನು ದಯಾಗ ಮಲ್ಪನು ಉದ್ದದಾಕುಲು ಪಿರದೀಪೇರು ಕುದ್ದದಾಕುಲಿಗೆ ಎದುರು ಬೋಡು ಅಂಚ ಪೂರ ಅವು ಬಂಡ ಉಂದಾದಾನ ಒಂದು ಪನ್ಪ ಅದೇ ಐದು ಬೊಕ್ಕ ಮೂಜಿ ಪೆಡಲ್ ಉಪ್ಪುಂಡು ಅವೇನು ಎಂಕುಲು ಪನ್ಪ ತೂಲೆ ಮೂಜಿ ಪೆಡ್ಲ್ ಉಂಡು ABC ಎಕ್ಸ್ಲೇಟರ್ ಬ್ರೇಕ್ ಕ್ಲಚ್ ಅಪ್ಪ ಅಕ್ಕುಲು ಕೇನು ಅವು ದಯಾಗ ಸಾರ್ ಅಂದು ಬಲ ಗೊತ್ತು ಪೂಜಿ ಎಕ್ಸ್ಲೇಟರ್ ಪಂಡ ನಮ್ಮ 2 ವೀಲರ್ ನಮ್ಮ ಕೈಟ್ ಕೊರ್ಪ ಅಂಚ ನೀರಿಗೆ ಏತ್ ಸ್ಪೀಡ್ ಕೂಡ ಆತು ಕೊರ್ನಾಗ ಬಲಿಪುಂಡು ಗಾಡಿ ಅವೇ ಲೆಕ್ಕ ಅಪ್ಪನ ಬ್ರೇಕ್ ದಯಾಗ ಬ್ರೇಕ್ ಸೇಮ್ ಈತೇರಿ 2 ವೀಲರ್ ಬ್ರೇಕ್ ಪತ್ನ ಗಾಡಿ ಉಂತುಂಡದೆ ಅಂಚನೆ ಬ್ರೇಕ್ ಕಾರು ಒಂಜಿ ಬಲತ ಕಾರು ಎಕ್ಸ್ಲೇಟರ್ಗೆ ತತ್ತಂಡ ಬ್ರೇಕ್ ಉಂತಾಯರೆ ಸ್ಲೋ ಆಯರೆ ಬ್ರೇಕ್ ಈ ಕ್ಲಚ್ ಪನ್ಪಿನ ಸಿ ಉಂಡು ಅವು ಇರೆ ಗೇರ್ ಎಂಗೇಜ್ ಮಲ್ಪರೆ ನಮ್ಮ ಏತ್ ಸ್ಪೀಡ್ ಇನ್ಕ್ರೀಸ್ ಮಲ್ಪುವ ಅದು ಗೇರ್ ಪಾಡೊಂದು ಪೋಡು ಸ್ಲೋ ಅನ್ನಾಗ ಗೇರ್ ಕಮ್ಮಿ ಮಲ್ತೊಂದು ಬರೋಡು ಬೊಕ್ಕ ಆತು ಪೂರ ಪನ್ನಾಗ ಬೊಕ್ಕ ಅಕ್ಕಳ ಎಂಕುಲ್ ದಾದ ಅಲ್ಪ ಒಂದೇನು ಕಾರ್ ದೀಪ ಎದುರು ತೂಲೆ ಪನ್ಪ ಅಕ್ಕಳ ಪನ್ಪ ಐಕ ಕಾರ್ ದಿಲೆ ಇಂಜಿನ ಪುದರ್ ಪನ್ಲೆ ಎಕ್ಸ್ಲೇಟರ್ ಅವದಾಯಗ ಇಂಚ ಇಂಚ ಬ್ರೇಕ್ ಕಾರ್ ದಿಲೆ ಅವದಾಯಗ ಸ್ಲೋ ಆಯರೆ ಉಂತಾಯರೆ ಬೊಕ್ಕ ಒಂದು ಕ್ಲಚ್ ಅವದಾಯಗ ಅವು ಗೇರಿಗೆ ಯೂಸ್ ಆಪುಂಡು ಹತ್ತು ಸರ್ ಕ್ಲಚ್ 10 ಜಿನದ ಅದು ಆಪುಂಡು ಕ್ಲಚ್ 10 ಜಿನ ಗೇರ್ ಬೂರುಜಿ ಅಪ್ಪ ಗೇರ್ ಬಾಕ್ಸ್ಗೆ ಪೆಟ್ಟು ಬೂರುಂಡು ಅಂಚ ಪೂರ ಪನ್ಪ ಪಂಡ ಕ್ಲಚ್ ಮಾತಾ ಗೇರ್ಗಳ ಕ್ಲಚ್ ಒತ್ತೊಡೈತೆ ಅದು ಒತ್ತೋಡು ಒತ್ತಿ ಪಕ್ಕ ಗೇರ್ ಆಯ್ಬಕ್ಕ ಕ್ಲಚ್ ರಿಲೀಸ್ ಆವಡು ಎಕ್ಸೆಟ್ ಯೂಸ್ ಆವಡು ಬ್ರೇಕ್ ಯೂಸ್ ಆಯ್ರಿಜ್ಜಪ್ಪಗ ಪಂಡ್ ಅವು ಪೂರ ಪನ್ನ ಒಂದೇನು ಪೂರ ಮಲ್ತೊಂದು ಉಪ್ಪೇರು 5 ನಿಮಿಷ ಒಂದು ಗೊತ್ತಾಂಡ ಆಂಡ್ ನನ್ನ ದಾದ ಪಂಡ ನಮ್ಮನ ಡಿಸ್ಟೆನ್ಸ್ ಸ್ಟೇರಿಂಗ್ ಗಟ್ಟಿ ಬತ್ತರವಲ್ಲಿ ಅಪ್ಪಂಡ ಏತು ದೂರ ತೋಡು ಸರ್ ಎಂಕ್ಲೆ ಸೈಡ್ ಗೊತ್ತಾಪುಜತ್ತ ಈ ಸೈಡ್ ತುಯರವಲ್ಲಿ ಸರ್ತ ತೋಡು ನಮ್ಮ ಐತ ಮೇನ್ ರೋಡು ಎಂಕಲ್ನ ಐತ ಕಾರ್ಕಳ ಮಂಗಳೂರು ರೋಡ್ ಉಂಡತ್ತೆ ಐಟ್ ರಡ್ಡ್ ಬಸ್ ಪಾಸ್ ಆಪುಂಡು ಒಂಜಿ ಬಸ್ ತಮ್ಮನೆ 10 ಫೀಟ್ ಬೊಕ್ಕೊಂಜಿ ಬಸ್ 10 ಫೀಟ್ ಕಾಲು ಈತೆಟ್ಟು ಪಾಸ್ ಆಪುಂಡು ನಮನ ಕಾರ್ 4.5 ಫೀಟ್ ಬೊಕ್ಕ ಪಿರವು ಉದ್ದ 10 ಫೀಟ್ ಉಪ್ಪುಂಡು ಅಪ್ಪಾಗ ನಮಕ್ ಒಂಜಿ ಫೀಟ್ ಬುಡ್ದು ನಮ್ಮ ಗ್ಯಾಪ್ಡು ಎದುರು ತಗೊಂಡು ಪೋಡು ಎದುರು ಡಿಸ್ಟೆನ್ಸ್ ಮೇನ್ ಬೊಕ್ಕ ಸ್ಟೇರಿಂಗ್ ಆರಾಮ್ಸೆ ಪತ್ತಡು ಗಟ್ಟಿ ಪತ್ತಲ್ಲಿ ಒಂದು ಸುರು ಅಂಜ ಉಪ್ಪುಂಡು ಎಂಕುಲು ಮೈದಂಡು ಬೊಕ್ಕ ಒಂದು ಪೂರ ಅಂಡತ್ತೆ ಐದು ಬೊಕ್ಕ ಲೈಟ್ದ ಇಂಡಿಕೇಟ್ರ್ ರೈಟ್ ಬಂಡೊಂಚಿ ಲೆಫ್ಟ್ ಬಂಡೊಂಚಿ ಹೆಡ್ಲೈಟ್ ಡಿಮ್ ಡಿಪ್ಪರ್ ಪಾಸ್ ಪೂರ ಒಂದೇ ಟೆಪ್ ತೊಜೆಪಾವ ಆಕಲೆ ಪಾಡ್ಪಾವ ಬೊಕ್ಕ ಐದೊಂದು ವೈಪರ್ ಪಂಡ ಬರ್ಸ ಬನ್ನಾಗ ವರ್ಕ್ ಆಪುಂಡು ಐಟ್ INT ಲೋ ಹೈ ಉಂಡು INT ಪಂಡ ಚೂರು ಪನಿ ಬರ್ಸವನ್ನ ಒರೆಸದು ಅಡಿಗೆ ಕುಲ್ಲುಂಡು ಒರೆಸುಂಡು ಬೊಕ್ಕಲ ಜೋರು ಬಣ್ಣಗ ಲೋಕು ದಿಯೋಡು ಒರೆಸುಂಡು ಬೊಕ್ಕಲ ಹೈ ಬರ್ಸವತ್ತನ ಜೋರು ಒರೆಸುಂಡು ವೈಪರ್ ಪಂಡ ಐಕ್ ಗ್ಲಾಸ್ ಒಂದೆಕ್ ಹತ್ತು ಪಂಡ ಆಯ್ದು ಬೊಕ್ಕ ಹಾಕಲಿಕ್ಕೆ ಏನು ಬೊಕ್ಕ ಈ ತಾನಾಗ ಒಂದು ಕೀ ಉಂಡು ಒಂದು ಕೀ ಎತ್ತನಿಕೆಲ್ಲ ಇಲ್ಲದಕ್ಕೆ ಸೆಂಟ್ರಲ್ ಹಾಕಂಡ ಪಿದೈಡ್ ಒತ್ತನಾಗ ಓಪನ್ ಆಪುಂಡು 4 ಡೋರ್ಲ ಓಪನ್ ಆಪುಂಡು ಬೊಕ್ಕ ದೆತ್ತರ
ఒక కీ బత్ ఇరి రాత్రిగా అలా దీదు పోనాక లాక్ అవుతుండు అలే అవే నీరు తెప్పుడు ఉందన్న అలా కీ మూలు పాడును ಒಂದಿಟ್ಟು ಮೂಜಿ ಸ್ಟೆಪ್ಪುಡು ಸ್ಟಾರ್ಟ್ ಒಂಜಿ ಸ್ಟೆಪ್ ಕೀ ಓಪನ್ ಲಾಕ್ ಸೆಕೆಂಡ್ ಒನ್ ಇಗ್ನೇಷನ್ ಲೈಟ್ ಅಲ್ಲೇ ಪೆಟ್ರೋಲ್ ಓಪನ್ ಅಂಡ್ ಇಗ್ನೇಷನ್ ಲೈಟ್ ಅಂಡ್ ಥರ್ಡ್ ಪ್ಲೇಸ್ ಸ್ಟಾರ್ಟ್ ಅಪ್ಪಗ ಸ್ಟಾರ್ಟ್ ಅಂಡ್ ಅಪ್ಪ ಎಂಕುಲ್ ದಾದಾವಲ್ పోతుండే అక్కలే కొంచెం ఇంచెతో చెప్పు ಅಲ್ಲಿ ಮೂಜಿ ಕೆಂಪು ಲೈಟ್ ಉಂಡು ಭಾರಿ ಡೇಂಜರ್ ಲೈಟ್ ಹೌದು ಅದೇ ಸರ್ ಏನೇರು ಅವು ಮಿತ್ತದ ಆಯಿಲ್ದ ನಡುತ್ತ ಬ್ಯಾಟ್ರಿದ ಒಂದು ಹ್ಯಾಂಡ್ ಬ್ರೇಕ್ ಸ್ಟಾರ್ಟ್ ಇಂಜಿನ್ ಸ್ಟಾರ್ಟ್ ಆಯ್ಬೇಕ ಲೈಟ್ ತೋಜಾರೆ ಬಲ್ಲಿ ಕೆಂಪು ಮಿತ್ತದ ಲೈಟ್ ತೋಜಾಂಡ ಇಂಜಿನ್ ಆಯಿಲ್ ಇಜ್ಜಿ ರನ್ನಿಂಗ್ ಪೋನಾಗ ಒಂದು ತೋಜಾಂಡ ಬ್ಯಾಟ್ರಿ ಚಾರ್ಜ್ ಆಪುಜಿ ಒಂದು ಇರೆ ಕೈಟ್ ದೆಪ್ಪುನ ಅಪ್ಪಗೆರೆ ಒಂದುಲ ಲೈಟ್ పోతుండు ಒಂದುಲ పోతుండు ಒಂದು ಮಾತ್ರ ಇರ್ಕಾಯ್ತೀವಿ ಅವು ಪೂರ ಪೋಪುಂಡು ಅಪ್ಪಂಡ ಇಂಜಿನ್ ಪೂರ ಕರೆಕ್ಟ್ ಉಂಡು ಆಯಿಲ್ ಉಂಡು ಬ್ಯಾಟ್ರಿ ಚಾರ್ಜ್ ಒಂದುಂಡು ಒಂದು ಪೇರು ಅಂದು ಆಯಿಲ್ ಇಜ್ಜಿನ ದಾದಾಪುಂಡು ಆಯಿಲ್ ಇಜ್ಜಿನ ಇಂಜಿನ್ ಸೀಸ್ ಆಪುಂಡು ಆಯಿಲ್ ಇಜ್ಜಂದು ಗಿಡತ್ತಿಂಡ ಇಂಜಿನ್ ಸೀಸ್ ಆಪುಂಡು ಆ ಬ್ಯಾಟ್ರಿದ ಲೈಟ್ ಬತ್ತಂಡ ಬ್ಯಾಟ್ರಿ ಲೈಟ್ ಬತ್ತಂಡ ಬ್ಯಾಟ್ರಿ ಚಾರ್ಜ್ ಆಪುಜಿ ರನ್ನಿಂಗ್ ಡೈನಮುಡು ಬೆಲ್ಟೆಡ್ ಚಾರ್ಜ್ ಮಲ್ತೊಂದು ಉಪ್ಪುಂಡು ಈ ಏತ್ ನೈಟ್ ಲೈಟ್ ಪಾಡ್ಲಿ ಡೇಟ್ ಪಾಡ್ಲಿ ಘಾಟಿಗೆ ಪೋಲೆ ಅವಳು ಏತ್ ಪಿದೈ ಬರ್ಪುಂಡು ಬ್ಯಾಟಿದ ಲೈಟ್ ಕರೆಂಟ್ ಆತೆ ಫೀಲ್ ಮಲ್ತಂದು ಸುರುಕು ಡೋರ್ ಪಡ್ಯ ಅದೇ ಐದು ಸೀಟ್ ಅಡ್ಜಸ್ಟ್ ಮಲ್ತೆ ಐದು ಬೊಕ್ಕ ಒಂದು ಬೆಲ್ಟ್ ಕೆಲವರು ಕೇರ್ಲೆಸ್ ಒಂದು ಬೆಲ್ಟ್ ಪಾಡು ಸೇರ್ಬೇಕು 500 ಫೈನ್ ಆಂಡ ಫೈನ್ ಅಂದತ್ತು ಬಟ್ ನಮ್ಮ ಸೇಫ್ಟಿಗೋಸ್ಕರ ನಾವು ಪಾಡೋಡೆ ಸೇಫ್ಟಿಗೆ ರೆಡ್ ನಾಲುಂಡು ನಾಲ್ ಬರ್ಪುಂಡು ಒಂಜಿ ಬಾಲೆಗಂಡಲ್ ನೆಟ್ಟ ಪಾಡೋಡು ಒಂದು ನಮ ಪಾಡುವ ಡ್ರೈವರ್ನಗಳು ಆವ್ಲು ಪಿರಾಡು ಒಂಜಿ ಉಂದಿಟ್ಟು ಅಂಚ ಇತ್ತ ಸೀಟ್ ಆಂಡ್ ಬೆಲ್ಟ್ ಆಂಡ್ ಅದೇ ಇತ್ತ ಗಾಡಿ ಗೇರ್ ಡಿಜ್ಜಿ ನೀಟೊಳ್ಳು ಇತ್ತಿಂಡ ಇರೇ ಕ್ಲಚ್ ಅಗತ್ಯಜ್ಜಿ ಹ್ಯಾಂಡ್ ಬ್ರೇಕ್ ಉಂಡು ಅಲ್ಲ ಪಂಪ್ ವರ್ಕ್ ಆಯ್ಬೇಕ ಸ್ಟಾರ್ಟ್ ಆಟ್ ಐದು ಬೊಕ್ಕ ಇರು ಬ್ರೇಕ್ ಕಾರ್ದಿದ್ದು నేను తిరుతి మలుతుంది క్లచ్ పడుతుంది ఫస్ట్ గేర్ అంటే ఎత్త మూవ్ మలుపునాలే డీ క్లచ్ పడుతున్నాను ಗಾಡಿನ ಉಂತಾಡುಂದಂಡ ಸ್ಪೀಡ್ ಪುನಗ ಬ್ರೇಕ್ ಕಾರ್ಕೊಡ್ದು ಕ್ಲಚ್ ಬತ್ತೋಡು ಸ್ಲೋ ಪುನಗ ಕ್ಲಚ್ ಬತ್ತದು ಬ್ರೇಕ್ ಮೆಲ್ಲ ಬತ್ತೋಡು ನೋಡಿ ಅವೇ ಗೇಡ್ ಮೂವ್ ಆಪುನಲೆ ಆಯ್ತು ಬೊಕ್ಕ ಅಪ್ಪಡು ಉಂತುದು ಇರಗಂತೆ ದುಂಬು ಕಷ್ಟ ಆತಿ ನಾವೇ ಅದೇ ಇಂಚ ಉಂತಾವ ಟ್ರಾಫಿಕ್ ಓಲ್ಲ ಅಪ್ಪಡು ಬ್ರೇಕ್ ಬಂಡ ಪಿರ ಹೋಗ್ನಲೆ ಈಗ ಡಿ ಕ್ಲಚ್ ಪನ್ಪಿನ್ ಡಿ ಪಂಡ ಅರ್ಧ ಇಂಜಿನ್ಗೆ ಅಡ್ಜಸ್ಟ್ ಮಾಡ್ತದೆ ಪತ್ತೋನಲೆ ಫುಲ್ ಇಂಜಿನ್ ಇತ್ತ ತಿರ್ತು ಪತ್ತನ ಫುಲ್ ಇಂಜಿನ್ ಇಟ್ಟೋಲ್ಲ ಅಲ್ಲೇ ಕ್ಲಚ್ ಉಂಟುನಲೆ ಅದು ಕೂಡ ಅವೆಲ್ಲ ಒಂದು ಬ್ಲಾಕ್ ಅಂಡು ಅರ್ಧ ಕ್ಲಚ್ಚಿದೆ ಬ್ರೇಕ್ ಇಂಚ ಪತ್ತೊಂಡ ಅಂಡು ಪಿರಪೋಪು ಜಲೆ ಪಿರಪೋನಾಗ ಎಕ್ಸಿಟ್ ಕಾರ್ಕೊಂಡು ಸ್ಟೇರಿಂಗ್ ಪತ್ತೊಡಿಂದ ಜಾಬೆ ಹೋಗುಂಡು ನಮ್ಮ ರೈಟ್ಗೆ ತಿರ್ಗನಾಗ ಕೈ ಲಾಕ್ ಮಾಡ್ತದೆ ತಿರ್ಗಾರ ಅಲ್ಲಿ ಪವರ್ ಸ್ಟೇರಿಂಗ್ ಅಂಡ ಒಂಜಿ ಕೈ ಇತ್ತ ಕೆಲಸ ಇತ್ತೇನ ಸ್ಪೀಡ್ ಪೋಡತ್ತೆ ಅಲ್ಲೇ ಸೆಕೆಂಡ್ ನನ್ಲ ಸ್ಪೀಡ್ ಪೋಡತ್ತೆ ಥರ್ಡ್ ನನ್ಲ ಸ್ಪೀಡ್ ಪೋಡು ಫೋರ್ತ್ ಟರ್ನ್ ಬತ್ತನ ಬನ್ನ ಅಂತ ಸ್ಲೋ ಮಲ್ತದೆ ಗೇರ್ ಕಮ್ಮಿ ಮಲ್ಪೋಡು ದಾಲ ಹೆಚ್ಚು ಕಮ್ಮಿ ಅಂದ್ರೆ ರಡ್ಡೆ ನೋಡ್ತಿದ್ದೀವಿ ಕ್ಲಚ್ ಬ್ರೇಕ್ ಇಂಚ ಬಸಿರಾಕ ಇರ್ನ ಒಟ್ಟಿಗೆ ಕಲ್ತೀನಿ ಹಾಕೊಂಡು ಕೆಲವರು ಮಾತ್ರ ಈ ರಿಜ್ಜಂದ ಗಾಡಿ ಕೊನೋದು ಉಪ್ಪೇರು ದಾದಾಣಲ್ ಓವೇಣಲ್ ಒಂದು ಸಂದರ್ಭ ಬಡಿರೆ ಕಾಲ್ ಬೈದಿನ ಉಂಡ ಸರ್ ಇಂಚ ಆಂಡ್ ಗಾಡಿ ಬೈದಿಂಡು ಎಂಚ ಬಂಡ ಗಾಡಿ ಬುಡ್ಪನಾಕೆ ಎನ್ನಾಗ ಪೊನ್ನುಲು ಆನಲ್ನತ್ತ ಅಪ್ಪಗ ಸಾರ್ ಎಂಕೊಂಚೂರು ಸೈಡ್ ಒರೆಸುಂಡು ಆಗ ಹಾಕದೆ ಅವದಲ್ಲಜ್ಜಿ ಚೂರು ಚೂರು ಅವು ಇತ್ತಿನ ಒರಸುನ ಪೂರ ಇತ್ತಿನ ಅದೆಲ್ಲ ಕ್ಯಾರ್ ಮಲ್ಪಡ್ತಿ ಹೊಸ ಗಾಡಿ ಅಂಡ ಸರ್ವೀಸ್ ಉಂಡು ಪರ ಗಾಡಿ ಅಂಡಲ್ಲ ఆయన బొక్క సరి మలుపులి ఒరేగ తాంట వచ్చి ఒరియని అడికి పాడొచ్చి అవన్నీ మలుపులే ఒక వరసున పత్తున అవు మామూలు గాడి కొనపన కొనపే సార్ బొక్క దాదండి అవు దాదా పండ మూల అమ్మెరు కొలిదిని ఆరు
ಹಿಂಚು ಬರೋದು ಅಂಚು ಅಲ್ಲ ಪತ್ತದೆ ದೀಲದೆ ಬಂದಾಗ ಹೆಂಗೆ ಅವಳು ಕನ್ಫ್ಯೂಷನ್ ಅಂಡು ಅಂಚ ಡ್ರೈವಿಂಗ್ ನಮ್ಮ ಇತ್ತ ಪನ್ನಾಗ ಆರಾಮ್ಸೆ ದಾಲಾಪೈ ಧೈರ್ಯ ಯಾನುಲ್ಲ ಪೋಡಿ ಹೊಡ್ಚಿ ಎಂಕಲ ಕಾಳು ಪ್ಯಾಡ್ಲು ಉಪ್ಪುಂಡು ದಾಲ ಪೋಡಿ ಹೊಡ್ಚಿ ಯಾನುಲ್ಲತ್ತ ಪೊಯ್ ಎದುರ್ತುಲ ಪಂಡದು ಇಂಚ ಅಂಕಲು ಧೈರ್ಯ ಕೊರ್ಪ ಕೊಡೊಂಜಿ ಇಂಚಿನ ಒಂಜಿ ಘಟನೆ ಆದಿತ್ತಂಡೆ ಅಂಚ ದಾದ ಪಂಡ ಯಾನ್ನ ಬೇಲೆ ಆದು ಡ್ಯೂಟಿ ಆದು ಎನ್ನ ಇಲ್ಲಿ ಮಿಜಾರು ಗಾಡಿದಿದ್ದು ಪೋನಾಗ ಎಡಪದ ಡೌನುಡು ಆರ್ನ ಹಸ್ಬೆಂಡ್ನ ಇಲ್ಲಾಗ ಪೋಪಿನಿ ಅಂಚ ಅಲ್ಲಿಗೆ ಯಾನೆ ಕಲ್ಪಾದಿನಿ ಅಂಚ ಅದು ಏನು ಪೋನಾಗ ಗಾಡಿ ಟರ್ನ್ ಹಾಕಿನಾಗ ಲಾಂಗ್ ಟರ್ನ್ ಅವು ಮಲ್ಲ ಗುಂಡಿ ಟರ್ನ್ ಹಾಕಿನಾಗ ಅಲ್ಲಿ ದೂರೋಡು ಹಾಕೊಂಡಾಗ ಮಲ್ಲ ಗವಿ ನೀರು ಒಲಿತಾರೆ ಯಾನ್ ರೋಡ್ ಬರೋಂದಿತ್ತೆ ರೋಡ್ ಪೋಂದುಪ್ಪನಾಗ ಅಂಕ ಲೈಟ್ ತೋಜಿಂಡು ಅವು ಇಂಚ ತಿರ್ತು ಲೈಟ್ ತೋಜಿನಾಗೆ ಅವ್ನು ಉಂತಾನಾಗ ಒಂದು ನೀಲಿ ಕಾರಿ ಒಂದು ರಮ್ಯನ ಗಾಡಿ ರಾಮಣ್ಣನ ಮಗಲ್ನ ಬಂಡದು ಬೈಕ್ ನಲ್ಪೆನೆ ದೀಯ ಪಾರು ಪೋನಾಗ ಗಾಡಿ ಚೂರು ಟೈರ್ ಇಂಚ ತೋಜೊಂದು ಪಲ್ಟ್ಯಾರ ಯಾನ್ ಪಂಡ ಇಂಚ ಪೋದು ದಾಳ ಜೋರು ಮಲ್ತಿಜಿ ಮೆಲ್ಲ ಕನ್ನಡಿ ಓ ಸಾರ್ ಬತ್ತಾರ ಸಾರ್ ಪಂಡಲ್ ಅತೊತ್ತನ ದಾತು ನಿಂಚಿನ ಕೇನಿಜಿ ಯಾನ್ ಯಾನ್ ಪಂಡೆ ಹ್ಯಾಂಡ್ ಬ್ರೇಕ್ ಪಾಡ್ಲೆ ಬ್ರೇಕ್ ಕಾರ್ ದೆಪ್ಪೊಡ್ಚಿ ಪಂಡೆ ಆತೋರ್ತನ ಕೀ ಬಂದ್ ಮಲ್ಪ ಬಂಡೆ ಬ್ರೇಕ್ ಬಿಡು ಗೇರ್ ಉಪ್ಪಾಡು ದಾಳ ಮಲ್ಲ ಒಂಜಿ ಕಲ್ಲು ಕೊಂಡು ಸುರುಕು ಪಿರಾಗು ದೀಯೆ ಅಲ್ಲೇನು ಜಪಡೆ ತಿರ್ತು ಜಪಡಾದ ಸುತ್ತ ಮಿತ್ತು ರೋಡ್ಗೆ ಪಾರು ಬಂದಾಗ ಕೆಲವು ಒಮ್ಮಂಜರ ಜವನೇರು ಅಲ್ಪ ಪೂರ ಗುರ್ತದಕ್ಕಲು ಕೈ ಪತ್ತು ಇಂಚ ಮಲ್ತದಾನಾಗ ಅಗಳು ಪೂರ ಬತ್ತೆ ದಾದ ಸಾಯ್ಬೇರೆ ಇಂಚ ರಾಮಣ್ಣನ ಮಗಲ್ನ ಗಾಡಿ ಇಂಚ ಹತ್ತನ ಒಂಜಿ ಹೆಲ್ಪ್ ಮಲ್ಪಲೆ ಪಂಡದು ಅಗಲೇನು ಪೂರ ಲೆತ್ತಂಪೋದು ಆ ಗಾಡಿ ಏರ್ಲ ಕುಲ್ಲೇ ಆಯ್ತು ಕ್ಲಚ್ ಪತ್ರ ನೀಟೋದು ಪುಲ್ಕ ತಿರ್ತು ಅವಳು ಕ್ಲಚ್ ಪತ್ತು ಹೊಡಿತೆ ಗೇರಿಗೆ ಓಲೋ ಸುರುಕೆ ಕ್ಲಚ್ ಬತ್ತೆ ಪುಲ್ಕ ತಿರ್ತು ಪೂರ್ಣ 4 ಇಂಚು ಮಲ್ಲ ಗವಿ ಅವು ಅಂಚಾದನಾಗ ಒಂಜಿ ಒಮ್ಮಂಜೂರ್ದು ಒಂಜಿ ಎನ್ನ ಗುರ್ತದಾರು ಎಡ್ಡು ಡ್ರೈವರ್ ಆರು ಆಡ ಪಂಡೆ ಈರು ಕುಲ್ಲುಲೆ ಎಂಕ್ಲು ಪೂರ ನೂಕುದು ಪತ್ತುವ ಈರು ಪೋಡಿ ಹೊಡ್ಚಿ ಸ್ಟಾರ್ಟ್ ಮಲ್ಪಲೆ ಫಸ್ಟ್ ಗೇರ್ ಪಾಡೋನ್ಲೆ ರಿವರ್ಸ್ ಬ್ರೇಕ್ ಪತ್ತದ ಗಟ್ಟಿ ಕ್ಲಚ್ ಹ್ಯಾಂಡ್ ಬ್ರೇಕ್ ದೆಪ್ಪ ಹೊಡ್ಚಿ ಸ್ಟಾರ್ಟ್ ಮಲ್ಪಲೆ ಒಂಜಿ ತೊರ್ತು ಎಕ್ಸೈಡ್ ಕ್ಲಚ್ಚಿನ ಬಿಡ್ಲೆ ಒಂಡೆ ಗಾಡಿ ಮಿತ್ತು ಬತ್ತನು ಉಂತಾಯಲ್ಲಿ ಅಲ್ಲಿಗೆ ಕೊರಿಯ ಜಾಗ್ರತೆ ಪಂಡದು ಅಲ್ಲಿಗೆ ಬುದ್ಧಿ ಪಂಡದು ಅಲ್ಲಿ ಪೋಯಲ್ ಯಾನಿಲ್ಲಡೆ ಪೋಯ ಅಕಲ್ ಜವನೇರು ಪೂರ ಅಕಲಿಗೆ ಥ್ಯಾಂಕ್ಸ್ ಯಾನ್ ಪಂಡೆ ಬಶೀರಕ್ಕ ಇತ್ತ ಗಾಡಿ ಕಲ್ತದ ಅಂಡು ಅಂದ ನಮ್ಮ ಗಾಡಿನ ನಮ್ಮ ರೋಡ್ ಜಪ್ಪ ಓಡ ನಂಗೆ ಲೈಸೆನ್ಸ್ ಬೋರ್ಡ್ ಅಂಚ ಲೈಸೆನ್ಸ್ ದ ಪ್ರೊಸೆಸ್ ಎಂಚಪ್ಪು ಪಂಡ ಡ್ರೈವಿಂಗ್ ಕ್ಲಾಸ್ ಪೂರ ಕಲ್ತಿ ಬೊಕ್ಕ ಪಂಡ ಕೆಲವರಿಗೆ ಅವು ಕನ್ಫ್ಯೂಷನ್ ನೆಕ್ಸ್ಟ್ ದ ಸ್ಟೆಪ್ ಎಂಚಿನ ಪಂದು ಫಸ್ಟ್ ಪಂಡ ಇರೆ ಗಾಡಿ ಕಲ್ಪನಾಗ ಲರ್ನರ್ಸ್ ಲೈಸೆನ್ಸ್ ಪನ್ಪಿನ ಅಪ್ಲೈ ಮಲ್ಪಡು ಆಯ್ಕೆ ಅಡ್ರೆಸ್ ಪೂರ ಪಾಡ್ದು ಡೇಟ್ ಆಫ್ ಬರ್ತ್ ಪೂರ ಪಾಡ್ದು ಎಲ್ಲೆಲ್ಲಾರು ಪನ್ಪಿನ 6 ಮಂತ್ ವ್ಯಾಲಿಡಿಟಿ ಉಪ್ಪುಂಡು ಐಕ್ ಅವು ಐಟ್ ಇರು ಕಲ್ತದು ಈ ಮೇಟ್ ಲೈಸೆನ್ಸ್ ಇತ್ತಿನೇ ಕುಲುದು ಎಲ್ಲೆಲ್ಲಾರ್ದು ಇರೆಗೆ ಡ್ರೈವಿಂಗ್ ಮಲ್ತೊಂದು ಪೋಲಿ ಅಂಚ 1 ಮಂತ್ ಆಯ್ ಬೊಕ್ಕ ಇರು ಕಂಪ್ಲೀಟ್ ಸ್ಟಡಿ ಆತಾರೆ ಅಪ್ಪ ಪೂರ ಇಟ್ಲ ಓಕೆ ಆತಾರೆ ಅಪ್ಪಗ ಲೈಸೆನ್ಸ್ ಟೆಸ್ಟ್ ಕೊರೋಡು ಟೆಸ್ಟ್ ಕೊರ್ದಾಯ್ ಬೊಕ್ಕ ಇರೆಗೆ ಪಾಸ್ ಆಂಡ್ ಒಂಜಿ 10 ದಿನತೊಲೆ ಲೈಸೆನ್ಸ್ ಪನ್ಪಿನ ಒರಿಜಿನಲ್ ಪಂಡ ದುಂಬು ತಿಕ್ಕದಿನಿ ಲರ್ನರ್ಸ್ ಅವು ಒಂದಿಜ್ಜಿ ಟೆಂಪರರಿ ಆಜಿ ತಿಂಗಳು ಒಂದು ಲೈಸೆನ್ಸ್ ತಿಕ್ಕಂಡು ಬೊಕ್ಕ ಇರಿಗೆ ಆಲ್ ಓವರ್ ಇಂಡಿಯಾ ಓಡಿಗ್ಲ ಪೋಲಿ ಬಶೀರಕ್ಕ ഒരു വ്യക്തിക്ക് ഭംഗാത്തനാണ് ബേജാറാണ് ബതുക്കട് മസ്ത് ಅಂದ ಏತೆ ಕಾಸ್ತ ಎಪ್ಪಡತ್ತನ ಏತೆ ಬಡ ವರ್ಗದ ಒಪ್ಪಾಡು ಬಶೀರಕ್ಕನ ಲೈಫ್ ಎಂಚೊಂಡು ಎನ್ನ ಎಂಕಲ ಲೈಫು ಬೆನ್ಪ ಅವೇ ತಿನ್ಪ ಬೊಕ್ಕ ದಾಲ ಮಲ್ಪ ರಾತಜಿ ಬೆನ್ಪ ಮರ್ಯಾದಿಡು ಏರೆಗ್ಲೊಂಜಿ ನಿಷ್ಠ ಒಂದೆ ಉಪ್ಪದ್ರ ಮಲ್ಪಂದೆ ನೀ ಎತ್ತಿಡು ಎಂಗೆ ದೇವ್ರ ಕೊರ್ನೆ ಯಾವು ಎಂಗೆ ಲಕ್ಷ ಬಡ್ಚಿ ಕೋಟಿ ಬಡ್ಚಿ 4 ಜೋಕುಲು ಕೊಡ್ತೇವೆ ಅಕ್ಕಲು ಎಡ್ಡೆಡೆ ಎಂಕಲ್ ಲೆಕ್ಕನೆ 4 ಜನಕ್ಕೆ ಮರ್ಯಾದೆ ಕೊರ್ದು ಎಂಕಲು ಇನಿ ಎತ್ತನೆಲ್ಲ ಪೋಪಿನ ಅಕ್ಕಲು ಮಾತೆಲ್ಲ ಅಣ್ಣ ನನ್ನವರೇ ಎಂಕಲು ಸೈತು ಪೋಂಡಲ್ಲ ನಿಖಲ್ನ ಜಾವನೆ ಎಡಪುರ ಒಂದು ಎಡ್ಡೆಡಿತ್ತು 1000 ಹೊಡಿತದು ಎಂಕಲಿಗೆ ತೋಜಿ ಎಂಕಲ್ ಸೈತದುಪ್ಪ ಅಂಚ ದಿನ ಪೋಂದುಂಡು ಆ ಮರ್ಯಾದೆಗೋಸ್ಕರ ಬದುಕೊಂದಿಲ್ಲ ಇನ್ನು ಜೋಕುಲ್ಲ ಕಲ್ತಿದ್ದೀರ ಡ್ರೈವಿಂಗ್ ಪೂರ 4 ಜನ ಡ್ರೈವರ್ ಅಕಲ್ ಸ್ವಂತ ಎನ್ನ ಲೆಕ್ಕನೆ ಲಾರಿ ಬಿಡ್ಪೇರು ಮತ್ತೆ 4 ಜನ ಅಲ್ಲ ಬೊಕ್ಕ ಅಣ್ಣನ ಜೋಕುಲ್ಲ 3 ಜನ ಆನುಲೆ ಅಕ್ಕುಲ್ಲ ಡ್ರೈವರ್ ಪಿದೆ ಉಡ್ಲೆತ್ತೇರು 3 ಎತ್ತೇರು ಬೊಕ್ಕೋರಿ ಅಣ್ಣನ ಮಗೆಲ್ಲ ಡ್ರೈವರ್ ತೂದಿ ಕಲ್ದೀನಿ ಎಂಕಲ ಒಕ್ಕ ಅನ್ನೆ ಡ್ರೈವರ್
ಬೊಕ್ಕ ಒಂಜನೆ ಡ್ರೈವರ್ ಬೊಕ್ಕ ಎನ್ನ ಮೆಗ್ಗೆ ಡ್ರೈವರ್ ಪಿದಾಯುಡುಲ್ಲೆ ಪಂಡ ಪೂರ ಡ್ರೈವಿಂಗ್ ಗೊತ್ತುಂಡು ಎಂಕ್ಲೆಗೆ ಈತ್ ಒಂದು ಕುಟುಂಬಗೂ ಏರ್ಲ ಎಂಕ್ಲೆ ಗುರುಜಿ ತೂದೆ ಕಲ್ತೀನಿ ತೂದೆ ಧೈರ್ಯಡು ಪಂಡ ಆ ಸಂದರ್ಭಡು ಎಂಕ್ಲೆಗೆ ದಾದಾನ ಪಂಡ ಎಂಕ್ಲೆಗೆ ಈ ಒಂದೆಟ್ಟು ಹೋಟೆಲ್ ಬೇಲೆ ಮಲ್ತೊಂದು ಪೂರ ಇತ್ತೇನು ಹೈದರಾಬಾದ್ ಅವಳು ಪೂರ ಸಾಧಾರಣ ಉದಾಹರಣೆಟ್ಟ ಭಾರಿ ಕಷ್ಟವೈದ ಬೊಕ್ಕ ಏನು ಒಂದತ್ತೆ ನಾವು ಒಂಜಿ ಅಮ್ಮ ಅಕ್ಕ ತೀರಿನ ಒಂದೆಟ್ಟೋಸ್ಕರ ಒಂದೇ ಫೀಲ್ಡ್ ಬರ್ತೀನಿ ರಾತ್ರಿ ಎಂಗ್ಲ ಇತ್ರ ಕಾರುಂಡು ನನ್ನ ಮಗಟ ಲಡ್ ಮೂಜಿ ಕಾರುಂಡು ಪಂಡ ರೆಂಟ್ ಪೂರ ಕೊರ್ಪೆ ಅಂಚಾದು ಪುನಗ 2 ಗಂಟೆ ರಾತ್ರಿ ಬರ್ತದೆ ಬಸ್ಸಿನಾಕ ಬಂದು ಬೆಲ್ಲ ಬಡ್ದು ಬರ್ತಂಡ ಅವೇ ಅಂಗಿಡು ಬಾಲೆ ಹುಷಾರಿಜ್ಜಿ ಅತ್ತಂಡ ಬೊಡದಿ ಹುಷಾರಿಜ್ಜಿ ಏಜಿದಕ್ಲ ಇತ್ತಲ ಕೊಲ್ಲುನು ಡ್ಯೂಟಿದ ತೂಪುಜಾನು ಕೊಲ್ಲುದು ಸ್ಟಾರ್ಟ್ ಮಲ್ತದ ಪುಲ್ಲ ಉಂಟು ಸೀದಾ ಹಾಸ್ಪಿಟ್ಲ್ ಎಂಕ್ಲೆ ಅನುಭವ ಹತ್ತುಂಡು ಅದು ಅಕ್ಲೆ ಮನೆ ಎತ್ತಾದು ಬಂದಾಗ 3 ಗಂಟೆ ರಾತ್ರಿ 4 ಗಂಟೆ ರಾತ್ರಿ ಹಾಕೊಂಡು ಬರ್ತದೆ ಒಂತೆ ಜತ್ತದ ಮೋನೆ ತೆಗೆದು ಕೂಡ ಡ್ಯೂಟಿ ಬೇಲೆಗೆ ಐಕೆ ಉಂದಾಯಿರವಿಲ್ಲತ್ತ ಅಂಚ ಕೆಲವೊಮ್ಮೆ ಈ ಗೌಡೇರ್ ನಕ್ಲು ಒಬ್ಬರು ಒಳ್ಳೆಯರು ಅಂಕಲ್ ಒಂಜಿ ಅಮ್ಮಗ ಒಂಜಿ ಹುಷಾರಿದ್ದೆ ಅಂದರೆ ಮಾನಸಿಕ ಅದು ಬಲಿಪುನೆ ಗುಡ್ಡೆ ಮಸ್ತ್ ಅತಿ ಕಂಕನಡಿ ಅಂಡೆ ತಗೋತೆ ಅಂಚ ಒಂಜಿ ಫಸ್ಟ್ ಫೋನ್ ಗಾಡಿಕೆ ಅಂಡೆ ಮಾದಾವಡ ಕಾಸುಂಡ ಮಾರ ಅಂದೆ ಎಂಡೆ ನಿಜ್ಜಿ ಯಾಕೆ ಉಂಡು ಬಚ್ಚಿರಾಕ ಬಂಡೆ ನೀನು 2000 ನೋಟ್ ಬತ್ತಿತ್ತು 11 ಇಂಕೆ ಪಂಡಲ ಕೋರು ಆಂಡ ಕೋರು ದಿನ ಪಡುವಣಿ ಆಡ ಕಾಸು ಎತ್ತಿಜಿ ಅಂಚ 6 ಪೊಂಜೋನು ಎಣ್ಣ ಒಂದೇ ಕಂಕನಡಿ ಉಲಾಯಿ ಪಾಡ್ದು ಒಂದಾದು ಹುಷಾರಾದ ಬತ್ತೇರು ಅಂಚ ಎಂಕುಲು ಎಡ್ಡೆಡುಲ್ಲ ನೆರಕರೆ ಅವು ಒಂದು ಪೂರ ಇನ್ನೀಗೆಲ್ಲ ಒಂಜೆ ಬಟ್ಟಲು ಉಣೊಂದುಲ್ಲ ಏನು ಏರು ಅಲ್ಪ ಬಂಡ ಎಂಕ್ಲು ಕೇನ್ವೇರು ಓಲು ಮಾರ ಬಸ್ಸರಾಗ ಒಂಜಿ 5 ಮಾತ ತೋಜುವಾರಿ ಓಲಿ ಏರಿಂದು ಅರ್ತಿದ ಪೂವ ಇರತ್ತೆ ಏರನ್ನು ನಿಖಲ್ನಕುಲೆ ಜಾಸ್ತಿ ಹಳ್ಳಿದಾಗಲು ಇಂಚ ತಗೋಬೇಕು ಕೈ ಇನ್ನು ಮಿಜಾಡು ಸಾಧಾರಣ ಒಂಜಿ 10-40 ಜನಕ್ಕೆ ಆನೆ ಕಲ್ಪಾದೆ ಲೇಡೀಸ್ ಜೆಂಟ್ಸ್ಗೆ ಬಶಿರಾಕ ಸರ್ವ ಧರ್ಮದ ಜನಕ್ಕುಲ್ಲ ಒಂಜಿ ಮೋಕೆ ನೀರಿಗೆ ಎಂದಿದಾರು ಬಂಡ ತಪ್ಪ ಬಂದು ಅಂದ ಕಲ್ತಿನ ಅತ್ತನಾಂಡ ನೀವು ಉನ್ನತ ವರ್ಗಡಿ ಪುನಃ ಮಾತ್ರ ಮಾಸ್ಟರ್ ಅತ್ತು ಬರೋ ವಿಜ್ಜಂದಿನ ಎಲ್ಲ ಮಾಸ್ಟರ್ ಆಪೆ ಬನ್ಪಿನ ಉದಾಹರಣೆ ಇರ್ನಂಚಿನಗಳು ಬಂಡ ತಪ್ಪ ಬಂತು ಬಶಿರಾಕ ಇರ್ನ ಪಾತಿರಡಿ ಇಂಕುಲು ಕೇನ್ನಿ ಪರಮ ಸತ್ಯದಾದಪ್ಪ ಕೆನ್ನಗ ಈತ್ ವರ್ಷಡ್ ಈತ್ ಜನ ಕಲ್ಪದಾರು ಅಂಡ ಕಲ್ಪವನ ಚಿತ್ರನ ಪೊರ್ತುಡಾವಾಡು ಐದು ಬೊಕ್ಕ ಕಲ್ಪದಾಯ ಬೊಕ್ಕವಾಡು ಒಂಜಿ ಗೀಟುಲ ಈರ್ನ ಕಾರಿಗೆ ಬೂರಂದಿನ ಹಂಚಿತಿನ ಆ ಉದಾಹರಣೆ ಕನ್ನ ದಿಕ್ಕುಗುಂಡು ಬಂಡ ತಪ್ಪವನು ಅವು ಏನು ಸ್ವಂತ ಗಿಡ ಪುನಗಲ್ಲ ಬೈಕ್ ಆಡು ಓಲಾ ಆಡು ಇನ್ನು ಮುಟ್ಟದ ಆಲ ಇತ್ತೊರ್ತದ ಆಲ ಆತುಜಿ ನಾನು 6ನ ಕೈಟುಂಡು ಎಂಕುಲು ಸರಿ ಇತ್ತು ಎದುರುದೇ ಸರಿ ಪೂಜೆ ಪನ್ಪೆನ ಒಂದು ಕತೆ ಉಂಡದೆ ಆನಲ ನಮ್ಮ ಜಾಗ್ರತೆ ಅನ್ಪಡು ತಪ್ಪು ನಮಡಾದುಪ್ಪು ಆಡಾದುಪ್ಪು ವರಸದ ಪತ್ತದ ಗಲಾಟೆ ಮಲ್ತೊಂದು ನತ್ತು ಆಯ್ಕೆ ಸಮಸ್ಯೆನು ಕ್ಲಿಯರ್ ಆಡನ್ನ ಕೊಡಲಿ ಈರ್ನಾಗಿ ದಾದ ಹತ್ತನ ಅನ್ನಗೆ ದಾದ ತೂಕ ಅತ್ತೆ ಮಲ್ಲ ಪೆಟ್ಟು ಆತನ ಇನ್ಸೂರೆನ್ಸ್ ಕ್ಲೈಮ್ ಮಲ್ಪುಗ ಕೇಸ್ ಮಲ್ಪುಗ ಈರ್ನ ಗಾಡಿ ಇನ್ಸೂರೆನ್ಸ್ ಎನ್ನ ಗಾಡಿ ಅನ್ಸುತ್ತೆ ದಮ್ಮ ಅತ್ತೆ ಗಲಾಟೆ ಬಂದ್ಬಿಡು ಮಲ್ಪರವಾಗಿ ಬಶಿರಾಕ ನನ್ನ ಪಾತಿಯರೊಂದು ಬೋಣ ಮಸ್ತ್ ಪೊರ್ತು ಉಂಡಿ ಮಸ್ತ್ ದಯಪನ್ನಾಗ ಆತ ಅನುಭವದ ಕತೆ ಇರ್ನ ಉಡಲ್ಡುಂಡು ಬಣ್ಣ ತಪ್ಪ ಒಂದು ಬಶಿರಾಕ ಇಂಕಲ್ನಲ್ಲ ಶುಭ ಹಾರೈಕೆ ಆತೆ ಪೋನು ನನ್ನ 4 ಜನ ಇರ್ನ ಕೈಡ್ದು ಕಲ್ಪಾಡು ಗಾಡಿನ ಆಶೀರ್ವಾದ ಪಂಡ ಪ್ರತಿಯೊರಿಗೂ ಆಸೆ ಪುಂಡು ಯಾನ ಗಾಡಿ ಕಲ್ಪೋಡು ಗಾಡಿನ ಬಾಕಿದ ಕಲ್ಲಕನೆ ಯಾನ್ಲ ರೋಡ್ ಕೊನೋಡು ಬಂದು ಅಂಚಾದ ಆಸೆ ಕೆಲವರನ್ನ ಈಡೇರ್ದಂಡು ನಲ್ಲ ಈಡೇರ್ರಂಡು ಬಶಿರಾಕನ ಊರು ಮಿಜಾರಾಂಡಲ ವಾಮಂಜೂರ್ದಕ್ಲೆ ಬಾರಿ ಚಿರಪರಿಚಿತ ಇರ್ಪಂಡ ತಪ್ಪ ಒಂದು ದೆಬ್ಬನಾಗ ವಾಮಂಜೂರು ಮೇರೆ ಮರಿಯಾ ಕೃಪಾ ಡ್ರೈವಿಂಗ್ ಸ್ಕೂಲ್ ಬಂದ್ಬಿನ ಚಿತ್ರ ಇಂಜಿ ಆ ತರಬೇತಿ ಸಂಸ್ಥೆಡು ಮೇರೆ ಆ ಡ್ರೈವಿಂಗ್ ದ ಟೀಚರ್ ಆದುಲ್ಲೇರು ವಾಮಂಜೂರ್ದ ಆಸುಪಾಸು ಬಂದಾಗ ನಮ್ಮ ಬಶಿರಾಕ ಮಿನಿ ತೀರ ತೆಕ್ಕಂಡ ವರ ಪಾತಿರ್ಲೆ ದೆಬ್ಬನಾಗ ಉವೆ ಒಂಜಿ ಕಲ್ಮಶ ಇಜ್ಜಂದಿನ ಚಿತ್ರ ನರಮಾಣಿ ಪಣಲು ತಪ್ಪ ಒಂದು ಬಶಿರಾಕ ಯಾನ್ ನೀನು ಗಾಡಿ ಬುಡೊಂದುಲ್ಲೆ ಬಂದಾಂಡ ಅವು ಬಶಿರಾಕನ ಕೈ ಹಿಡ್ದು ಪನ್ಪಿನ ಚಿತ್ತನ ಪರಮ ಸತ್ಯ ದೆಬ್ಬನಾಗ ಆರೆಂಗೆ ಕಲ್ಪದಿ ನೀನಿ ಕಾರ್ ಅಂಚಾದ ಇನಿಯಾನು ಕಾರ್ಡ್ ದೂರಲ್ಲ ಪೋಂದುಲ್ಲೆ ದಯವನಾಗ ಪ್ರತಿ ಒಂಜಿ ದಿನಲ ಡ್ರೈವಿಂಗ್ ಮುಟ್ಟನಾಗ ಇನ್ನೊಂದು ಎನ್ನು ಎಂಕುಲು ಬಶಿರಾಕ ಈ ಪೊರ್ತುಡು ಎಂಕಲ್ನೊಟ್ಟಿಗೆ ಇರ್ನ ಪೊರ್ತುನ್ ಕೊಡ್ತಾರೆ ಅದಕ್ಕೋಸ್ಕರ ಇವರಿಗೆ ಸಾವಿರ ಸೊಲ್ಮೆನ ಸಂದಾಯ್ತಮಂತಂದಿಲ್ಲ ನಲ್ಲ ಮಸ್ತ್ ಜನ ಇರ್ನ ಕೈ ಹಿಡ್ದು ಕಲ್ಪಾಡಿ ಒಂಜಿ ವಿದ್ಯೆನು ಒವೇ ರೀತಿಯ ಅಪಘಾತ ನಲ್ಲ ಅವರೇ ಬಲ್ಲಿ ಬಂದ್ಬಿನ ಚಿತ್ತನ ಪಾತ್ರ ಎಂಕಲ್ನ ಥ್ಯಾಂಕ್ ಯು ವೆರಿ ಮಚ್ ಈ ಪೊರ್ತುಡು ಇಂಕುಲು ಕೊರ್ಪುನ ಚಿತ್ರನ ಎಲ್ಲ ಕಾಣಿಕೆ ನೀರು ಸ್ವೀಕಾರ ಮಲ್ಪೋಡು ಬಂದು ಕೆನ್ನದಿಲ್ಲ ಬಶಿರಾಕ ಎಲ್ಲೇ ಉಡುಗೊರೆ ಅಲ್ಲ ಮಲ್ಲ ಮನಸ್ಸಡು ಸ್ವೀಕಾರ ಮನ್ಪೋರ ಪನ್ಪಿಸ್ತೇನ ನಂಬಿಕೆ ವಿಶ್ವಾಸ ಎಂಕಲ್ನ ಎನ್ನ ಊರ ವಿಷಯ ಎಲ್ಲ ನಿಕ್ಲೆಗೆ ಪಂಡೆ ಕಷ್ಟದ ಬಂದಿತ್ತ ಅಂಚ ನಿಕ್ಲೆಗಿಲ್ಲ ಧನ್ಯವಾದಗಳು ಥ್ಯಾಂಕ್ ಯು
ಥ್ಯಾಂಕ್ ಯು ಬಶೀರ್ ಅಕ್ಕ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಒಂದು ಇನ್ನಿತ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಎಪಿಸೋಡ್ ತಗೊಂಡು ಬತ್ತಾ ಮಿಜಾರ್ದ ಮೊಹಮ್ಮದ್ ಬಸೀರ್ ಅಕ್ಕನ ಒಂಜಿ ಲೈಫ್ ಸ್ಟೋರಿ ದಾದೊಂಡು ತೊಲೆ ಡ್ರೈವಿಂಗ್ದ ಅನುಭವದ ಕಥೆ ದಾದೊಂಡು ತೊಲೆ ನಿನ್ನ ಮಾತಿರಲಮ್ಮ ಕೆಬಿ ಕೊಂಡೆ ಮಂತದ ಕೇಂಡ ಕುಡೊಂಜಿ ಎಗ್ಗೆಡು ಕುಡೊಂಜಿ ನಮ್ಮ ತುಳುನಾಡದ ಬಗ್ಗೆ ವಿಶೇಷತೆದ ಬಗ್ಗೆ ಅತ್ತ ನಾಡು ಯಾರ ಸಾಧಕನ ಬಗ್ಗೆ ನಿಕ್ಲಿಕ್ಕೆ ಪರಿಚಯ ಮನ್ಪುನ ಚಿತ್ರ ಇಲ್ಲೇ ಪ್ರಯತ್ನ ಮನ್ಪುವ ನಿಖಲ್ನ ಉರುಡ್ಲ ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟಿನ ಚಿತ್ರನ ಎರಡರ ತುಳುವೇರಿಗೆ ಸಂಬಂಧಪಟ್ಟಿನ ಚಿತ್ರ ವಿಷಯ ನಾಂಡ ಖಂಡಿತವಾದ ಎಂಗಲ್ನ ಕಮೆಂಟ್ ಬಾಕ್ಸ್ ನಿಕಲ್ನ ಕಮೆಂಟ್ ಪಾಡ್ಲೆ ಅಕಲ್ನ ಡೀಟೇಲ್ ಕೊರ್ಲೆ ಎಂಕುಲ್ಲ ನಿಕಲ್ನ ಊರಿಗೆ ಬತ್ತದಕ್ಲೇನು ಪರಿಚಯ ಮನ್ಪುವ ಒಂದು ಇನ್ನಿತ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಎಪಿಸೋಡ್ ನನ್ನ ದುಂಬುದೇಗಿಡು ಕುಡೋರಣವ ತಿಕ್ಕಗ ಅತನೆಟ್ಟು ಮಾತಿರತ್ತು ಒಂದು ಪ್ಲೇ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು.